This program is brought to you by Yamuna Asha City Premium Gated Community. Powered by Amrit Noni Arogyada Baravase. Nippon Paint. Co-sponsored by Biruware Kudla. Sun Premium Refined Sunflower Oil. Santosh 2-star Boiled Rice Bhadravati. Shashi Soap. Shashi Dalli Kodaya Matelli. Abaran Timeless Jewelry Bangalore. Aruna Masala. Taste and Trust since 1980. Bhargav Enterprises. The Raymond Shop. Love Mark. Beauty Soap. Calci Bright Toothpaste and Toothbrush. Manasa Water Park Pilikula. McCoy, a promise of happiness. Hoysala, a luxury eco resort, Hassan. Supportive partner, Downstar Studio, Adyar, Mangalore. That's warrior. ನಮಸ್ಕಾರ ಮಾತಿರೆಗ್ಲ ನಮ್ಮ ಟಿವಿ ಓವೇ ಒಂಜಿ ಕಾನ್ಸೆಪ್ಟ್ ಮನ್ಪಡ ವ್ಯಾಪಲ ಹಿಟ್ಟಾದೆ ಮನ್ಪೇರು ಮಸ್ತ್ ಎಡ್ಡೆ ಕಾನ್ಸೆಪ್ಟ್ ಮಾತ ಕಂತದು ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ಸ್ ಮಾತ ಕೊರ್ಪೇರು ಐಕೆ ಎಕ್ಸಾಂಪಲ್ ದಾದಪನಗ ಬಲೆ ತೆಲಿಪಾಲೆ ಏ ಆಸಯ ಅವು ಮಾತ ಪ್ರೋಗ್ರಾಮ್ ನಿಕಲಿಗ್ಲ ಗೊತ್ತುಪ್ಪು ಮಸ್ತ್ ಎಡ್ಡೆ ಪ್ರೋಗ್ರಾಮ್ ಅಂಚನೆ ಡ್ಯಾನ್ಸ್ ವಾರಿಯರ್ಸ್ ಮನ್ಪಿನ ಪ್ರೋಗ್ರಾಮ್ ಯಾನು PUC ಡುಪ್ಪನಗ ಆ್ಯಸ್ ಅ ಕಂಟೆಸ್ಟೆಂಟ್ ಒಂಜಿ ನಮ್ಮ ಗೋವಿಂದಾಸ್ ಕಾಲೇಜ್ ಒಂಜಿ ಕಂಟೆಸ್ಟೆಂಟ್ ಅದೇ ಬತ್ತಿತ್ತೆ ಇತ್ತೆಂಗೆ ಮಸ್ತ್ ಖುಷಿ ಒಂದು ಡ್ಯಾನ್ಸ್ ವಾರಿಯರ್ಸ್ 2 ಒಂದು ವರ್ಷ ಆಯ್ಬಕ್ಕ ಬತ್ತದು ಯಾನಿತ್ತ ಗೋವಿಂದಾಸ್ ಕಾಲೇಜ್ ಆಸ್ ಅ ಕೊರಿಯೋಗ್ರಾಫರ್ ಅದು ವರ್ಕ್ ಮಾಡ್ತೊಂದಿಲ್ಲ ಭಾರಿ ಮಸ್ತ್ ಖುಷಿ ಒಂದು ಅವು ಪಂದ್ರೆ ಬಕ್ಕ ಒಂದು ಪನ್ಪಿನಾಡ ನಮ್ಮ ಕಾಲೇಜ್ದ ಟೀಮ್ದ ವಿಷಯ ಪನ್ಪಿನಾಡ ಫಸ್ಟ್ ಮೊಕುಲ್ ಆಡಿಷನ್ದ ವಿಷಯ ಹೆಂಗೆ ಪಂಡೆ 2 ದಿನ ದುಮ್ ಪಂಡೇರು ಈಗ ಆಡಿಷನ್ ಪೋಂದಿಲ್ಲ ಪಂದೆ ಐ ಕ್ಯಾಂಪ್ ಪಂಡೆ 2 ದಿನ ನಮ್ಮ ಕೊರಿಯೋಗ್ರಾಫ್ ಪನ್ಪರೆ ಮಸ್ತ್ ಬಂಗಾವು ನಿಖುಲ್ ಒಂದು ಸೆಟ್ ಕೊರಿಯೋಗ್ರಫಿ ಉಂಡ ಅವೇನು ಪಂಡೆ ಐಕ್ ಮೊಕುಲ್ ಪಂಡೆ ಎಂಕುಲ್ ಒಂದು ಸೆಟ್ ಕೊರಿಯೋಗ್ರಫಿ ಉಂಡು ನೀವು ಮಿಲ್ತದ ಆ್ಯಕ್ಟ್ ಬಂದು 3 ಮಿನಿಟ್ಸಿಗೆ ಸೆಟ್ ಮಾಡ್ಕೊಡಿತ್ತು ನಾವು ಆಲ್ಮೋಸ್ಟ್ ಒಂದು 7 ಮಿನಿಟ್ಸ್ ಇತ್ತು ನಾವು ಕಟ್ ಶಾರ್ಟ್ ಮಂತದ್ದು ಏತ್ ಬೋರ್ಡ್ ಡೆವಲಪ್ ಮಂತದ್ದು ಎಲ್ಲೆಲ್ಲ ಚೇಂಜಸ್ ಮಂತದ್ದು ಒಂಜಿ ಆಡಿಷನ್ಗೆ ಆಪಿನ ಅತ್ತೆ ಒಂಜಿ ಲೆವೆಲ್ಡ್ ಒಂಜಿ ಕೊನೆಯ से जुनू तक है जाना हर कतरा बोल रहा छल्ला दिल से बन के कफन जब तुरेया तन के ನೀವು ಥೀಮ್ ಅನ್ನು ಹೊತ್ಕೊಂಡು ಡಾನ್ಸ್ ಜೊತೆ ಬರ್ತೀರಂದ್ರೆ ಅದು ತುಂಬ ಕನ್ವಿನ್ಸಿಂಗ್ ಆಗಿರಬೇಕು ಬಟ್ ನಿಮ್ಮ ಥೀಮ್ ತುಂಬ ಕನ್ವಿನ್ಸಿಂಗ್ ಆಗಿತ್ತು ಆ್ಯಂಡ್ ಇಟ್ ಟಚ್ ಅವರ್ ಹಾರ್ಟ್ ನೆಕ್ಸ್ಟ್ ರೌಂಡ್ ನಮ್ಮ ಕುಣಿತ ಫಸ್ಟ್ ರೌಂಡ್ ಐಟ್ ನಮ್ಮ ವಾರಿಯರ್ಸ್ ಆಫ್ ದಿ ಡೇ ಆಯ ದಯಪನಗ ಹಿಂಗೆ ಗೊತ್ತಿತ್ತು ದಾದ ಬೋರ್ಡು ಆಲ್ರೆಡಿ ಪಂಡೇರ್ ಮಕ್ಕಳು ಜಡ್ಜ್ ಮಕ್ಕಳು ಪಂದಿತ್ತೇರು ದಾದ ಮತ್ತು ಚೇಂಜಸ್ ಮನ್ಪೋಡು ಬಂದು ಅಂಚೆನೆ ಎಡ್ಡೆ ರೀತಿದು ಚೇಂಜ್ ಮಂತದ್ದು ಆ್ಯಂಡ್ ಕುಣಿತ ನಮ್ಮ ವಾರಿಯರ್ಸ್ ಆಫ್ ದಿ ಡೇ ಆಯ ಬಕ್ಕ ನೆಕ್ಸ್ಟ್ ಬರ್ಪಿನಾಡ ನೆಕ್ಸ್ಟ್ ರೌಂಡ್ ಸೆಕೆಂಡ್ ರೌಂಡಿಗೆ ನಮ್ಮ ಬಾಲಿವುಡ್ ಇದಿಂದ ಅವು ಮೂವಿ ರೌಂಡ್ ಇತ್ತು ನಾವು ಆ ಮೂವಿ ರೌಂಡ್ ಎಂಕುಲು ಪ್ರೇಮಲೋಕ ಕಾನ್ಸೆಪ್ಟನ್ನು ಮೂವಿನ ಚೂಸ್ ಮಂತ ಆ ಪ್ರೇಮಲೋಕದ ಕಾನ್ಸೆಪ್ಟ್ ಏತ್ ಹಿಟ್ ಪನಗ ಮಾತೇರ್ಲ ನಮ್ಮ ಟೀಮ್ ಡಿತ್ನ ಒರಿಯೊರಿಯನ್ ರೆಕಾಗ್ನೈಸ್ ಮನ್ಪರ ಶುರು ಮಂತೇರು ಐಟ್ ನಮ್ಮ ಒರಿ ರವಿಚಂದ್ರನ್ ಪಾಡ್ನೆ ಒಂದು ಸುರತ್ಕಲ್ದ ರವಿಚಂದ್ರನ್ ಪಂದ್ರೆ ಶುರು ಮಂತೇರು ಜೂಯಿ ಚಾವ್ಲೆಲ್ಲ ಹಿಟ್ಟಾಯರು ಅಂಚನೆ ಇಂಡಿವಿಜುವಲ್ ಅದೇರು ಮತ್ತು ಐಟ್ ಪರ್ಫಾರ್ಮ್ ಬಂದೇರು ಓವರ್ ಆಲ್ ಟೀಮ್ಡ್ ಅಕಲಿನ ರೆಕಾಗ್ನಿಷನ್ ಎಡ್ಡೆ ತಿಕ್ಕಡು ಗೆಲುವೆ ಒಂದು ಕೇಳ್ತೀನಿ ಇಲ್ಲ ಅದೇ ಕೊಡ್ತೀಯ ನಿನ್ನ ಪ್ರೀತಿ ಮಾಡ್ತೀನಿ ಮನಸ್ಸು ಹೃದಯ ಕೊಡ್ತೀಯ ಗೆಲುವ ಒಂದು ಹೇಳ್ತೀನಿ ಇಲ್ಲ ಅದೇ ಕೇಳ್ತೀಯ ನಿನ್ನ ಪ್ರೀತಿ ಮಾಡ್ತೀನಿ ಹೇಳೋ ಕೆಲಸ ಮಾಡ್ತೀಯ ಸ್ಟಾರ್ಟಿಂಗ್ ಹಿಡ್ದು ಎಂಡ್ ಮುಟ್ಟ ನಿಕ್ಲೇನ ಎಂಕ್ ಅಂಚಿಂಚಿ ತುವೇರೆ ಆತಿಸಿ ದ ಪಂಡ ನಿಕುಲ್ ಆತ ಇನ್ವಾಲ್ವ್ ಆದಿತ್ತ ರೈಟ್ ಒಂಜಿ ಕೊರಿಯೋಗ್ರಫಿಡು ಪೂರೇ ಇಲ್ಲ ಬಾಯ್ಸ್ ಆ್ಯಂಡ್ ಗರ್ಲ್ಸ್ ಆ್ಯಂಡ್ ಹೀರೋಯಿನ್ ಸೀರಿಯಸ್ಲಿ ಯು ಗೈಸ್ ಆರ್ ರಿಯಲಿ ಡಿಡ್ ಇಟ್ ವೆರಿ ವೆಲ್ ಪ್ರೇಮಲೋಕದಿಂದ ತಂದ ಪ್ರೇಮದ ಸಂದೇಶ ಭೂಮಿಯಲ್ಲಿ ಹಾಡಿ ತಿಳಿಸೋಣ ಪ್ರೀತಿ ಹಂಚೋಣ ಆನಂದ ಪಡೆಯೋಣ ಬನ್ನಿ ಪ್ರೇಮ ರಹಸ್ಯ ಹೇಳೋಣ ಇಲ್ಲಿ ಒಂದು ಹೌಸ್ಫುಲ್ ಪರ್ಫಾರ್ಮೆನ್ಸ್ ಒಂದು
100 days ಮೂವಿ ನೋಡ್ದಂಗೆ ಆಯಿತು. ಆಲ್ ದ ವೆರಿ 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 ಬೆಸ್ಟ್. ಯಾನ್ ದಾದ ಮನ್ಪುಂಪನಗ ಒಂಜಿ ಕೊರಿಯೋಗ್ರಫಿ ಮನ್ಪನಗ ಆಲ್ರೆಡಿ ರಡೇ ಜನನ್ ಫೋಕಸ್ ಮಂತದ್ದು ಇದ್ದ ಮುಜೆ ಜನನ್ ಫೋಕಸ್ ಮಂತದ್ದು ದಿಯಾರ ತೂಪುಸ್ ದಯಪನಗ ಮಾತೆರ್ಲ ಭಂಗ ಬರ್ಪೇರು ಮಾತೆರ್ಲ ಎದುರು ಬರೋಡು ಬಂದು ಅವು ಐಟ್ಲ ನಮಗೆ ಪ್ರೇಮಲೋಕದ ಕಾನ್ಸೆಪ್ಟ್ ವಾಲ್ ಲೆವೆಲ್ ಹಿಟ್ ಆ್ಯಂಡ್ ಪಂಡಗ ಆ ಕಾನ್ಸೆಪ್ಟ್ ನಿಂಗಲೆಗೆ ಆ ಎಪಿಸೋಡ್ ದ ಬೆಸ್ಟ್ ಅಂದು ವಾರಿಯರ್ಸ್ ಆಫ್ ದ ಡೇ ಪಂಡೇರು ಬಕ್ಕ ಫುಲ್ ಮಾತೆರ್ ಟೀಮ್ಲ ಪಂಡ್ರೆ ಸುರು ಮಂತೇರು ಆ ಟೀಮ್ ಸ್ಟ್ರಾಂಗ್ ಉಂಡು ಬಂದು ಅವು ಕೇಂದಾಗ ಮಸ್ತ್ ಖುಷಿ ಆಪು ಮಾತ ಟೀಮ್ದಕ್ಕುಲ್ಲ ಒಂಜಿ ಆ ಲೆವೆಲ್ ಪನ್ನಗ ನಮಕ್ಲ ಪೋಡಿಗೆ ಆಪುಂಡು ದಾದ ಪನಗ ನೆಕ್ಸ್ಟ್ ರೌಂಡ್ ನಮ್ಮಲ್ಲ ಬೆಟರ್ ಮನ್ಪೋಡು ಅಲ್ಪನೆ ಉಂತನ ಸ್ಟಾಗ್ನೆಂಟ್ ಆಪ ಅಂಚಾರೆ ಬಲ್ಲಿ ನಾವು ಮಸ್ತ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಒಂದು ಮಿತ್ ಪೋಡ್ ಆಪುಂಡು. ಶಕುಂತಲ ಬಂದ್ರು ಸಾರ್ ನೀನಾ ಶಕುಂತಲ ಅಲ್ಲ ನನ್ ಶಶಿಕಲಾ ಯಾರನ್ನ ನೋಡ್ಬೇಕು ನಿಮ್ಮನ್ನೇ ನೋಡ್ಬೇಕು ಏನಾಗ್ಬೇಕಾಗಿತ್ತು ಅಡ್ಮಿಟ್ ಆಗ್ಬೇಕಿತ್ತು ಹೋಗಮ್ಮ ಹುಡುಗಿ ಅಲ್ಲೇ ಹಿಂದೆ ಅಡ್ಜಸ್ಟ್ ಮಾಡ್ಕೋ ಅಲ್ಲೇ ಹಿಂದೆ ಅಡ್ಜಸ್ಟ್ ಮಾಡ್ಕೋ. ಓಕೆ ಫ್ಯಾಂಟಾಸ್ಟಿಕ್ ಆ್ಯಂಡ್ ಭಾರಿ ಖುಷಿ ಆಗಿದೆ ನಮ್ಮ ಸುರತ್ಕಲ್ದ ರವಿಚಂದ್ರನ್ ನಾಚಿಕದಿಲ್ಲ ಸೇಲದಿಲ್ಲ ರೂಪೇಶ್ ಒಂದೇಟು ಜೂಹಿ ಜಾಸ್ತಿ ರವಿಚಂದ್ರನ್ಗೆ ನಾಚಿಕೆ ಬಣ್ಣ ಹಾಗೆ ಕನ್ಫ್ಯೂಷನ್ ಆರು 10 ವೇರ ಇದ್ದಾನೆ 3 ವೇರ ಇದ್ದಾನೆ ಆ್ಯಕ್ಚುಲಿ ಐಟು ಪುಣ್ಣ ಎನ್ನೆಲ್ಲ ಕಡೆ ರವಿಚಂದ್ರನ್ ಆರಾಮ್ಸೆ ಬೋದು ಪೊಣ್ಣ ನಿಂಚ ಮುಟ್ಟಿನಾಗ ಆರು ಸೇಲೆಡು ನೀರು ಹಾಪುಂಡು ಇಂದು ನೀರು ಸರ್ಬತ್ ಅದ ಅದನ್ನು ಪಲ್ಲೆ ಎಂಜ ಅಭ್ಯಾಸ ಇದೆ ಫಸ್ಟ್ ಅದ ಅಯ್ಯೋ ಅಯ್ಯೋ ಅದು ಈ ಡೈಲಾಗ್ ಡೆಫಿನೆಟ್ ಯಾರು ಬಂದು ಪೇರು ಬಟ್ ಕೆಲವು ವರ್ಷ ದುಂಬು ಬಂದು ಪೇರಾರ ಅಭ್ಯಾಸ ಇದೆ ಫಸ್ಟ್ ಅದೇನು ಬಟ್ ಈ ರೆಕಾರ್ಡ್ ಪಲ್ಲೆ ಆ್ಯಂಡ್ ಟೀಮ್ GDC ಡೆಫಿನೆಟ್ಲಿ ಇಟ್ಸ್ ಆನ್ ಗೋಲ್ಡನ್ ಬಜನ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಯು ಆರ್ ಡೈರೆಕ್ಟ್ಲಿ ಕ್ವಾಲಿಫೈಡ್ ಟು ದ ನೆಕ್ಸ್ಟ್ ರೌಂಡ್. ನಮಸ್ತೆ ಮಾತೆರೆಗ್ಲ ಎನ್ನ ಬುಧರ್ ಪ್ರೀತೇಶ್ ಬಂದು ಎಂಕುಲು ಗೋವಿಂದಾಸ್ ಕಾಲೇಜ್ ದ ಡ್ಯಾನ್ಸ್ ಟೀಮ್ ಕಾಲೇಜ್ ಇರ್ದು ಮಸ್ತ್ ಸಪೋರ್ಟ್ ಮಂತೇರಿ ಪ್ರಿನ್ಸಿಪಲ್ ಆಡು ವೈಸ್ ಪ್ರಿನ್ಸಿಪಲ್ ಆಡು ಬೊಕ್ಕ ಟೀಚರ್ಸ್ ನಕುಲು ಮಾತ ಥರ್ಡ್ ರೌಂಡ್ ನಮ್ಮ ಕಂಟೆಂಪರರಿ ಮಂತ ಅವು ಪನ್ನಾಗ ಅಕುಲು ನಮಕ್ ಕೊರ್ತಿನ ಒಂಜಿ ಚಾಲೆಂಜ್ ಅಂಚಾದ ಅವೆನ್ಲ ಎಡ್ಡೆ ಮಂತದ್ದು ಮೂಜಿ ರೌಂಡ್ಸ್ ಇಡ್ಲ ವಾರಿಯರ್ಸ್ ಆಫ್ ದ ಡೇ ಪತ್ತೊಂಬತ್ತ ಬೊಕ್ಕ ಸೆಮಿಫೈನಲ್ಸ್ ಎಂಟ್ರ ಅನ್ನೋ ಒಂತೆ ಕಾಂಪಿಟೇಷನ್ ಸೀರಿಯಸ್ ಆಂಡ್ ಮಸ್ತ್ ಟಫ್ ಟೀಮ್ಸ್ ಮಾತ ಇತ್ತು ಮಸ್ತ್ ಡೆಡಿಕೇಶನ್ ಬೊಕ್ಕ ಮಸ್ತ್ ಪ್ರಾಕ್ಟೀಸ್ ಮಂತ್ ಕಾಂಡೆ ತೂವಂದೆ ಮಧ್ಯಾಹ್ನ ತೂವಂದೆ ರಾತ್ರಿ ತೂವಂದೆ ಮಸ್ತ್ ಪ್ರಾಕ್ಟೀಸ್ ಮಂತ್ ಸೆಮಿಫೈನಲ್ ಎಂಕುಲು ಎಡ್ಡೆ ಕೊರ್ದು ಫೈನಲ್ಸ್ ಸೆಲೆಕ್ಟ್ ಆಯ ಇಂಚ ಇತ್ತೆ ನನ್ನ ಫೈನಲ್ಸ್ ದ ಪ್ರಾಕ್ಟೀಸ್ ನಡತ್ತೊಂದು. हर कोशिश में हो बार बार करे दरियाओं को आर पार आशाएं तूफानों को चीर के मंजिलों को छीन ले आशाएं खिले दिल की उम्मीदें हंसे दिल की अब मुश्किल नहीं कुछ भी नहीं कुछ भी आशाएं खिले दिल की उम्मीदें हंसे दिल की. ಕೆಲವು ಟೀಮುಡು ಈಕ್ವಲ್ ಮೆಂಬರ್ಸ್ ಆಫ್ ಗರ್ಲ್ಸ್ ಆ್ಯಂಡ್ ಬಾಯ್ಸ್ ಉಲ್ಲೇರು. ಸೊ ಐಟ್ ಒನ್ ಆಫ್ ದ ಟೀಮ್ ನಿಕುಲ್ ಆ್ಯಂಡ್ ನಿಕಲ್ನ ಟೀಮುಡು ಅವು ಒಂಜಿ ಭೇದ ಭಾವ ಜನ ಬಾಯ್ಸ್ ಆ್ಯಂಡ್ ಗರ್ಲ್ಸ್ ಈಕ್ವಲಿ ಪರ್ಫಾರ್ಮೆನ್ಸ್ ಮನ್ಪುರ್. ದಟ್ ಈಸ್ ವಾಟ್ ಐ ಲೈಕ್ ಅಬೌಟ್ GDC. ದಟ್ ಈಸ್ ವೆರಿ ಗುಡ್. ಈ ಡ್ಯಾನ್ಸ್ ವಾರಿಯರ್ಸ್ ಕಾರ್ಯಕ್ರಮದಲ್ಲಿ ನಮ್ಮ ಕಾಲೇಜ್ ಫೈನಲ್ಸಿಗೆ ಬಂದಿರೋದು ನಮಗೆ ತುಂಬ ಸಂತೋಷವನ್ನು ತಂದುಕೊಟ್ಟಿದೆ. ನಮ್ಮ ಪ್ರೀತಿಯ ನಮ್ಮ ಊರಿನ ನಮ್ಮ TV ಚಾನೆಲ್ ಅವರು ಜನರಿಗೆ ಬೇಕಾಗಿರುವಂಥ ಒಳ್ಳೆಯ ಕಾರ್ಯಕ್ರಮಗಳನ್ನು ಕೊಡುತ್ತಾ ಇಡೀ ನಾಡಿನಲ್ಲಿ ಪ್ರಸಿದ್ಧರಾಗಿದ್ದಾರೆ. ಯುವ ಪ್ರತಿಭೆಗಳಿಗೆ ಮತ್ತು ನಾಡಿನ ಹಿರಿಯ ಪ್ರತಿಭೆಗಳಿಗೆ ಪ್ರೋತ್ಸಾಹ ನೀಡ್ತಾ ಇರುವಂತಹ ಈ ನಮ್ಮ TV ಚಾನೆಲ್ ನಮ್ಮ ಅಭಿಮಾನದ ಚಾನೆಲ್ ಆಗಿದೆ. ನಮ್ಮ ಕಾಲೇಜು ಸಾಂಸ್ಕೃತಿಕವಾಗಿ ಶೈಕ್ಷಣಿಕವಾಗಿ ಕ್ರೀಡಾ ಕ್ಷೇತ್ರದಲ್ಲಿ ಮತ್ತು ಸಾಮಾಜಿಕ ಸೇವೆ ಇನ್ನಿತರ ಚಟುವಟಿಕೆಗಳಲ್ಲಿ ಸದಾ ಮುಂಚೂಣಿಯಲ್ಲಿರುವಂಥ ಒಂದು ಸಂಸ್ಥೆಯಾಗಿದೆ. ನಮ್ಮ ಕಲಾ ತಂಡ ಏನಿದೆ ಅದು ನಾಡಿನ ವಿವಿಧ ಸ್ಪರ್ಧೆಗಳಲ್ಲಿ ಭಾಗವಹಿಸಿ ಬಹುಮಾನಗಳನ್ನು ಪಡಿತಾ ಇರುವಂಥದ್ದು ನಮಗೆ ತುಂಬ ಸಂತೋಷವನ್ನು ತಂದುಕೊಡುವಂಥದ್ದು. ನಾಡಿನ ಶ್ರೇಷ್ಠ
ಒಂದು ಚಾನೆಲ್ ಆಗಿ ರೂಪುಗೊಂಡಿರುವ ನಮ್ಮ ಟಿ ವಿಯಲ್ಲಿ ನಡೀತಾ ಇರುವಂಥ ಈ ಕಾರ್ಯಕ್ರಮ ಏನಿದೆ ತುಂಬ ಯಶಸ್ಸನ್ನು ಕಾಣಲಿ ಅನ್ನುವಂಥ ಹಾರೈಕೆ ನಮ್ಮೆಲ್ಲರದ್ದಾಗಿದೆ. ನಮ್ಮ ಕಾಲೇಜಿನ ಪ್ರತಿಭೆಗಳು ಈ ರೀತಿಯಲ್ಲಿ ಒಂದು ಅತ್ಯುತ್ತಮ ಮಾಧ್ಯಮದ ಮೂಲಕ ಹೊರಬರ್ತಾ ಇರುವಂಥದ್ದು ನಮಗೆ ತುಂಬ ಸಂತೋಷದ ಸಂಗತಿಯಾಗಿದೆ. ನಮ್ಮ ತಂಡ ಫೈನಲ್ಸಿಗೆ ಬಂದಿದ್ದು ಫೈನಲ್ಸಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆಯಲಿ ಅನ್ನೋದು ನಮ್ಮೆಲ್ಲರ ಹಾರೈಕೆಯಾಗಿದೆ. ಅವರಿಗೆ ನಾನು ಶುಭವನ್ನು ಹಾರೈಸ್ತಾ ಇದ್ದೇನೆ. ಇನ್ನು ಶಿಕ್ಷಣ ಎನ್ನುವಂಥದ್ದು ಕೇವಲ 4 ಗೋಡೆಗಳ ಮಧ್ಯದ ಚಟುವಟಿಕೆಯಾಗಿ ಉಳಿದಿಲ್ಲ. ವಿದ್ಯಾರ್ಥಿಗಳಲ್ಲಿ ಹುದುಗಿರುವಂತಹ ಮಲ್ಟಿ ಟ್ಯಾಲೆಂಟ್ಸ್ ಏನಿದೆ ಅದನ್ನು ಹೊರಗೆ ಸೆಳೆಯುವಂತಹ ಕೆಲಸವನ್ನು ಮಾಡಿದಾಗ ಮಾತ್ರ ಇಂದಿನ ವಿದ್ಯಾರ್ಥಿಗಳು ಮುಂದೆ ತಮ್ಮ ಜೀವನದಲ್ಲಿ ಯಶಸ್ಸನ್ನು ಪಡೆಯುವುದಕ್ಕೆ ಸಾಧ್ಯ ಆಗ್ತದೆ. ನಾವು ಗಮನಿಸಬೇಕಾದ ಏನು ಅಂತ ಹೇಳಿದರೆ, ಇವತ್ತಿನ ವಿದ್ಯಾರ್ಥಿಗಳಲ್ಲಿ ಸಾಕಷ್ಟು ಪ್ರತಿಭೆಗಳಿವೆ, ಟ್ಯಾಲೆಂಟ್ ಇದೆ. ಆದರೆ ಈ ವಿದ್ಯಾರ್ಥಿಗಳ ಪ್ರತಿಭೆಗೆ ಒಂದು ರೀತಿಯ ಪ್ರಚಾರವನ್ನು, ಅವರ ಪ್ರತಿಭೆಯನ್ನು ಸಮಾಜಕ್ಕೆ ತೋರಿಸಿಕೊಡುವಂಥ ಕೆಲಸವನ್ನು ಮಾಡಬೇಕಾದದ್ದು ಭಾಳ ಮುಖ್ಯ. ಈ ದೃಷ್ಟಿಯಿಂದ ನಮ್ಮ ಟಿ ವಿ ಒಳ್ಳೆಯ ಕೆಲಸ ಮಾಡ್ತಾ ಇದೆ ಅಂತ ನಾನು ತಿಳ್ಕೊಂಡಿದ್ದೇನೆ. ಈ ಥರ ಅನೇಕ ವಿದ್ಯಾರ್ಥಿಗಳು ನಮ್ಮ ವಿದ್ಯಾರ್ಥಿಗಳಿಂದ ಪ್ರೇರಣೆಯನ್ನು ಪಡೆಯುತ್ತಾರೆ. ಆ ಮೂಲಕ ನಮ್ಮ ಕಲೆ ಏನಿದೆ, ಸಂಸ್ಕೃತಿ ಏನಿದೆ, ಇದು ಇನ್ನು ಬೆಳೆಯುವುದಕ್ಕೆ ಸಾಧ್ಯ ಆಗ್ತದೆ. ಆ ಮೂಲಕ ನಮ್ಮ ದೇಶದ ಸಾಂಸ್ಕೃತಿಕ ವೈಭವವನ್ನು ನಾವು ಪುನಃ ಕಾಣುವುದಕ್ಕೆ ಸಾಧ್ಯ ಆಗ್ತದೆ. ಈ ಎಲ್ಲ ದೃಷ್ಟಿಯಿಂದಲೂ ಕೂಡ ನಾನು ವೈಯಕ್ತಿಕವಾಗಿ ಕಾಲೇಜಿನ ಪರವಾಗಿ ನಮ್ಮ ಟಿ ವಿಯನ್ನು ಅಭಿನಂದಿಸ್ತಾ ಇದ್ದೇನೆ. ಫಸ್ಟ್ ಟೈಮ್ ಚೂಸ್ ಮಾಡಿತ್ತು ಒಂದು ಸೆಮಿ ಕ್ಲಾಸಿಕಲ್ ಮನ್ಪುಗ ಬಂದು ಬಕ್ಕ ಫೀಲ್ ಆನ್ ಸೆಮಿ ಕ್ಲಾಸಿಕಲ್ ಬೊರ್ಚಿ ಒಂಜಿ ಕಂಟೆಂಪ್ ಫಾರ್ಮ್ ಕೊನ್ಕ ಅದೇಪನಗ ಎಂಕುಲೈಟ್ ಎನ್ಮ ಜನ ಪೊನ್ನುಲಿಲ್ಲೇರು ಎನ್ಮ ಜನ ರಿಯಲೈಸ್ ಮಾಡೋಂಡ ನಮ್ಮ ಟೀಮ್ ಸ್ಟ್ರಾಂಗ್ ಆ ಎನ್ಮ ಜನ ಮಸ್ತ್ ಎಡ್ಡುಲ್ಲೇರು ಆ ಎನ್ಮ ಜನ ಹಾಕುಲ್ನ ಎಫರ್ಟ್ಗೆ ಅಂದಲ್ಲ ಪನ್ಪು ದಯಪಂಡ ಒಂಜಿ ಟೀಮ್ ಆವಡಾಂಡ ಒಂಜಿ ಕೊರಿಯೋಗ್ರಾಫರ್ ಏತು ಮುಖ್ಯನಾ ಪಿದೈಡ್ ಏತು ಸಪೋರ್ಟ್ ಮುಖ್ಯನಾ ಆತೆ ಟೀಮ್ ಸಪೋರ್ಟ್ಲ ಮುಖ್ಯ. ಒಂದು ಟೀಮ್ ಎಂಚುಂಡು ಪಂಡ ಯಾನಿತ್ತು ಒಂಜಿ ಸ್ಟಂಟ್ ಮನ್ಪೋಡ ಇತ್ತ ಸ್ಟೆಪ್ಸ್ ಮನ್ಪುನಾಗ ನಾರ್ಮಲ್ ಸ್ಟೆಪ್ಸ್ ಹೆಂಗೆ ಕಲ್ಪವೆ ಅವು ಒಂದು ಚೇಂಜಸ್ ಮತ್ತು ಮಂತಂಪೋಲಿ ಮತ್ತು ಸ್ಟಂಟ್ಸ್ ದಾದ ಪುಂಪನಾಗ ಸ್ಟಂಟ್ಸ್ ಹೆಂಗೆ ಪ್ರಾಕ್ಟೀಸ್ ಕೊರ್ನಾಗಲ್ಲ ಇತ್ತ ಓವನ್ಲ ಒಂದು ಸ್ಟಂಟ್ ಕಲ್ಪ ಒಂದಿಲ್ಲ 4-5 days ಕಂಪ್ಲೀಟ್ ಆಯ್ಬೇಕಲ್ಲ ಆ ಸ್ಟಂಟ್ಸ್ ಮೀನ್ ಕ್ಲಿಯರ್ ಅದು ಬತ್ತಿಸ್ದ ಯಾನೊಂದು ಸ್ಟಂಟ್ ಬೊರ್ಚಿ ಪಂಡ ಎಂಕು ಏನಾನು ಮೊಕ್ಕುಲು ಬೊರ್ಚಿ ಪಂಡ್ರೆ ಬುಡ್ಪುಜೇರು ಮೊಕ್ಕುಲು ಅವು ಆವಡೆ ಬಂದು ಮೊಕ್ಕುಲು ಯಾನು ಕುಲ್ ದಿಪ್ಪನಾಗಲ್ಲ ಬ್ರೇಕ್ ಕೊರ್ನಾಗಲ್ಲ ಮೊಕ್ಕುಲು ಯಾವ್ದೇ ಪ್ರಾಕ್ಟೀಸ್ ಮಂತೊಂದೇ ಉಪ್ಪೇರು ಆ ಸ್ಟಂಟ್ ಕ್ಲೀನ್ ಆಪಿನ ಊಟ ಉಡ್ಪುಜೇರು ಅವು ಎಫರ್ಟ್ ನಿಕಲಿಗೆಲ್ಲ ಗೊತ್ತಾದುಪ್ಪು ದಯಪನಾಗ ಆನ್ ಸ್ಟೇಜ್ ತೂನ ನಿಕಲಿಗೆ ಗೊತ್ತುಂಡು ಅವು ಪರ್ಫಾರ್ಮೆನ್ಸ್ ಅಂಚ ಬರ್ರ ಕಾರಣ ಫುಲ್ ಟೀಮ್ ಸಪೋರ್ಟ್. ಕಾಲೇಜಿಂದ ಗೊತ್ತಾ ಒಂದು ಪ್ರೊಫೆಷನಲ್ ಡಾನ್ಸರ್ಸ್ ಲೆಕ್ಕ ಇರ್ತಾರೆ ನಿಖಿಲ್ಪುರ ಆ್ಯಂಡ್ ನಿಖಲ್ನ ಕಾಸ್ಟ್ಯೂಮ್ಸ್ ಅವಡ್ ಕಾಸ್ಟ್ಯೂಮ್ ಸೂಪರ್ ವೆರಿ ನೈಸ್ ಬಕ್ಕ ದೆರ್ ಆರ್ ಸೋ ಮೆನಿ ಫಾರ್ಮೇಷನ್ಸ್ ಗೈಸ್ ಆಲ್ ದ ಬೆಸ್ಟ್ ಯಾರ್ ನಿಖಿಲೇನ್ ನನ್ನೆಲ್ಲ ಎದುರು ತೋಡ್ ಬಂದ ಆಸೆ ಉಂಟು. ಸೆಮಿಫೈನಲ್ ಆಂಡ್ ಸೆಮಿಫೈನಲ್ ನಮಗೆ ಎಡ್ಡ ಕಮೆಂಟ್ಸ್ ಮಾಡಿ ತಿಕ್ಕದುಂಡು ಫೈನಲ್ಸ್ಗೆ ಡೈರೆಕ್ಟರ್ ಸೆಲೆಕ್ಟ್ ಆತ ಮಸ್ತ್ ಖುಷಿ ಆವೊಂದುಂಡು. ಈ ಪರ್ಫಾರ್ಮೆನ್ಸ್ ಫೈನಲ್ದ ಎಂಕುಲು ಪ್ರಾಕ್ಟೀಸ್ ಆಲ್ರೆಡಿ ಸ್ಟಾರ್ಟ್ ಮಂದ ಆಲ್ರೆಡಿ ಮಸ್ತ್ ಇತ್ತ ಮುಟ್ಟವು ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 1 and 2 ಮತ್ತು ಸ್ಟಂಟ್ಸ್ ತೂತು ಜೇರು ಅಂಚಿಂದ ಹೊಸ ಸ್ಟಂಟ್ಸನ್ನು ಪಾಡೊಂದಿಲ್ಲ. ಹೊಸ ಪನಗ ಸ್ಟಂಟ್ಸ್ ಒಂದು ವಿದೌಟ್ ಫ್ಲಿಪ್ ಬನ್ನಿ ಫ್ಲಿಪ್ನತ್ತು ಡೈರೆಕ್ಟ್ ಸ್ಟಂಟ್ಸ್ ಮತ್ತು ಎಡ್ಡೆ ಪಾಡೊಂದಿಲ್ಲ. ಒಂಜಿ 10 ಸ್ಟಂಟ್ಸ್ ಮುಂದೆ ಒಂದ ಎಡ್ಡೆ ರೀತಿದು ಕೊನೊಂದಿಲ್ಲ. ಮಸ್ತ್ ಗ್ರ್ಯಾಂಡ್ ಅದು ಬರೋಡು ಬಂದು ಈ ಗ್ರ್ಯಾಂಡ್ ಫೈನಲ್ಡ್ ಮಸ್ತ್ ಗ್ರ್ಯಾಂಡ್ ಅದು ಪರ್ಫಾರ್ಮೆನ್ಸ್ ಕೊಡು ಬಂದು ಮಸ್ತ್ ಒಂದು ಎಡ್ಡೆಡ್ ಪ್ರಾಕ್ಟೀಸ್ ಮಂತೊಂದಿಲ್ಲ. ಫಸ್ಟ್ ಆಫ್ ಆಲ್ ನಾನು ಇಷ್ಟು ತುಂಬ ಒಳ್ಳೆಯ ಅಪರ್ಚುನಿಟಿ ಕೊಟ್ಟಿದ್ದಕ್ಕೆ ನಮ್ಮ ಟಿ ವಿ ಮತ್ತು ಡ್ಯಾನ್ಸ್ ವಾರಿಯರ್ಸ್ ಸದಸ್ಯರಿಗೆ ಥ್ಯಾಂಕ್ ಯು ಹೇಳ್ತಿದ್ದೇನೆ. ಮತ್ತು ನಮ್ಮ ಕೊರಿಯೋಗ್ರಾಫರ್ ಪರೇಶ್ ಸರ್ ಮತ್ತು ನಮ್ಮ ಎಲ್ಲ ಡ್ಯಾನ್ಸ್ ಮೇಟ್ಸ್ ಅವರು ನಮಗೆ ತುಂಬ ಸಪೋರ್ಟಿವ್ ಆಗಿದ್ದಾರೆ. ಮತ್ತು ಆದುದರಿಂದ ನಮಗೆ ಈ 2 ಸಲ ಡ್ಯಾನ್ಸ್ ವಾರಿಯರ್ಸ್ ಅಂತ ಶೀಲ್ಡ್ ಸಿಕ್ಕಿದೆ.
ಸೊ ಎಂಕುಲಿತ್ತೆ ಫೈನಲ್ ಸೆಲೆಕ್ಟ್ ಆತ ಎಂಕ್ಲೆಗ್ ಈ ಡ್ಯಾನ್ಸ್ ವಾರಿಯರ್ಸ್ ಪನ್ಪಿನ ಒಂಜಿ ಆಪರ್ಚುನಿಟಿ ಕೊರ್ನ ನಮ್ಮ ಟಿ ವಿ ದಾಕ್ಲೆಗ್ ಒಂಜಿ ಮಸ್ತ್ ಸೊಲ್ಮೇಲು ಬೊಕ್ಕ ಇಂಚೆನೆ ಒಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್ಗೆ ರೆಡಿ ಆವೊಂದುಲ್ಲ ಫೈನಲ್ಸ್ಗೆ ನಿಕುಲ್ಲ ರೆಡಿ ಆಲಿ ಟೋಟಲ್ 36 ಟೀಮ್ ಉಪ್ಪನಾಗ ಐಟ್ ಒಂಜಿ ಕಮ್ಮಿಡ್ಲ ಆಜಿ ಟೀಮ್ ಕಾಲೇಜ್ದ ಟೀಮ್ ಆದಿತ್ತು ಇತ್ತ ಪ್ರೊಫೆಷ್ನಲ್ ಟೀಮ್ ಮಾತ್ರ ಉಪ್ಪುಂಡು ಫೈನಲ್ ಡೇ ಆ ಪ್ರೊಫೆಷ್ನಲ್ ಟೀಮ್ ಒಂಜಿ ಕಾಲೇಜ್ ಟೀಮ್ ಅವೇ ನಮ್ಮ ಗೋವಿಂದಾಸ್ ಕಾಲೇಜ್ ಟೀಮ್ ಒಂದು ಮಸ್ತ್ ಹೆಮ್ಮೆದ ವಿಷಯದ ಪನಗ ಒಂಜಿ ಕಾಲೇಜ್ ಟೀಮನ್ನು ರೆಪ್ರೆಸೆಂಟ್ ಮನ್ಪುನ ಒಂಜಿ ಟೀಮ್ ಒಂಜಿ ಈತ್ ಪ್ರೊಫೆಷ್ನಲ್ ಆದ ಎಫರ್ಟ್ ಪಾಡ್ದು ಈತ್ ಪ್ರೊಫೆಷ್ನಲ್ ಆದ ಆ್ಯಕ್ಟ್ ಮಂತು ಒಂಜೊಂಜಿ ಒಂದು ಟೀಮ್ಗಳ ಟಕ್ಕರ್ ಕೊರ್ಪಿನ ಪರ್ಫಾರ್ಮೆನ್ಸ್ ಮಂತದು ಮಾತ ಟೀಮ್ದ ಕುಲ್ಲ ಪ್ರೊಫೆಷ್ನಲ್ ಟೀಮ್ದ ಕುಲ್ಲ ಗೋವಿಂದಾಸ್ ಕಾಲೇಜ್ದ ಟೀಮ್ ಎಂಕಲಿಗೆ ಮಸ್ತ್ ಫೈಟ್ ಬಂದು ಪನೊಂದುಲ್ಲೇರು ಅವು ಎಫರ್ಟ್ ಜೋಕುಲ್ನ ಎಫರ್ಟ್ ಪ್ಲಸ್ ಕಾಲೇಜ್ದ ಸಪೋರ್ಟ್ ಡೈಲಿ ಪ್ರಾಕ್ಟೀಸ್ ಆವೊಂದು ಉಪ್ಪನಾಗಲ್ಲ ಮೂಲ ಪ್ರಾಕ್ಟೀಸ್ ಡೈಲಿ ಹಾಕೊಂಡು ಪ್ರಾಕ್ಟೀಸ್ ಡೈಲಿ ಆನಾಗ ಮ್ಯಾಮ್ ನಕುಲ್ ಮಾತ ಬರ್ಪೇರು ತೂಪೇರು ಅಕುಲ್ಲ ಬತ್ತು ಕುಲ್ವೇರು ಎಂಕಲ್ ಬಚ್ಚದು ಉಪ್ಪನಾಗ ಎಂಕಲಿಗೆ ತಿಂದ್ರೆ ಅವೊಂದು ಮಾತ ಕಂತು ಕೊರ್ಪೇರು ಪಾಪ ಜೋಕುಲ್ ಮಸ್ತ್ ಡ್ರೈನ್ ಆಪೇರು ಮಸ್ತ್ ಪ್ರಾಕ್ಟೀಸ್ ಕೊರ್ಪೆ ಅಂದ್ರೆ ಇಂಚ ತೆಲ್ತೊಂದು ಉಪ್ಪೆ ಮಾತ್ರ ಪ್ರಾಕ್ಟೀಸ್ ಟೈಮ್ ಅಂಚ ತೆಲ್ತೊಂದು ಉಪ್ಪುಜ ಮಸ್ತ್ ನೆರ್ಪೆ ಆಗಲಿಗೆ ಮಾತ್ರ ಫೈನಲ್ ಡೇ ಎಂಕುಲ್ ಮಸ್ತ್ ಅಡ್ಡ ಪರ್ಫಾರ್ಮೆನ್ಸ್ ಕೊರ್ಪ ಥ್ಯಾಂಕ್ ಯು ನಮ್ಮ ಟಿ ವಿ ನಿಕಲ್ನ ಸಪೋರ್ಟ್ ಯಾಪಲ್ಲ ಇತ್ತು ಇಂಚೆನೆ ಉಪ್ಪಾಡು ನಾನೆಲ್ಲ ಹೊಸ ಕಾನ್ಸೆಪ್ಟ್ ಕನೊಂದೇ ಉಪ್ಪಲೆ ಎಂಕುಲು ಯಾಪಲ್ಲ ಸಪೋರ್ಟ್ ಮಂತೊಂದೇ ಉಪ್ಪ ಆ್ಯಂಡ್ ಒಂದು ಫೈನಲ್ ಆ ದಿನ ಜುಲೈ 2 ನಮ್ಮ ಅದು ಉಪ್ಪಾಡು ಬಂದು ಎಂಕುಲು ಎನ್ನುವ 100% ಎಂಕುಲ್ನ ಬೆಸ್ಟ್ ಎಫರ್ಟ್ ಕೊಡ್ದು ಸೂಪರ್ ಆದ ಪರ್ಫಾರ್ಮೆನ್ಸ್ ಮನ್ಪರ ತೂಪ ಮಾತೇನಲ್ಲ ಕಮೆಂಟ್ಸ್ ಎಡ್ಡೆ ಬರ್ಪಿಲ್ಲಕ ತೂಪ ಆ್ಯಂಡ್ ಮೋರ್ ಓವರ್ ವಿನ್ ಅವರ್ 100% ಎಂಕುಲು ಟ್ರೈ ಮನ್ಪುವಾನೆ ಫಸ್ಟ್ ಆಫ್ ಆಲ್ ನಾನು ಇಷ್ಟು ತುಂಬ ಒಳ್ಳೆಯ ಅಪರ್ಚುನಿಟಿ ಕೊಟ್ಟಿದ್ದಕ್ಕೆ ನಮ್ಮ ಟಿ ವಿ ಮತ್ತು ಡ್ಯಾನ್ಸ್ ವಾರಿಯರ್ಸ್ ಸದಸ್ಯರಿಗೆ ಥ್ಯಾಂಕ್ ಯು ಹೇಳ್ತಿದ್ದೇನೆ. ಮತ್ತು ನಮ್ಮ 10 ಮೆಂಬರ್ಸ್ ಡಿಗ್ರಿ ಅವರು ಮತ್ತು ಇಬ್ಬರು ಪಿ ಯು ಅವರು ಮತ್ತು ಇಬ್ಬರು ಅವರಿಗೆ ನಾನು ಥ್ಯಾಂಕ್ ಯು ಹೇಳ್ತಿದ್ದೇನೆ. ಹಾಯ್ ನಮಸ್ಕಾರ, ನಾನು ಡ್ರೀಮ್ ರಿದಮಿಕ್ ಡ್ಯಾನ್ಸ್ ಕ್ರೂ ಕುಳಾಯ್ದ ಟೀಮ್ ಲೀಡರ್. ಸೊ ನಮ್ಮ ಟಿ ವಿ ಆಯೋಜಿಸಿದಂಚಿಂದ ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 2ಗೂ ಎಂಕಲು ಫೈನಲ್ ಮುಟ ಸೆಲೆಕ್ಷನ್ ಆಗ್ತಾನೆ ಎಂಕನ. ಸೊ ಒಂದು ಡ್ಯಾನ್ಸ್ ವಾರಿಯರ್ ಸೀಸನ್ 2ದ ಜರ್ನಿ ಎಂಚ ಪಂಡ ಎಂಕಲೆಗ್ ಫಸ್ಟ್ ಆ್ಯನ್ ಕ್ಯಾಟ್ಲಾಗ್ ಮಾತ ತೂದಿತ್ತೆ ಸ್ಟೇಟಸ್ಡ್. ಬಟ್ ಪೋಪಿನ ಬೋರ್ಡ ಬೊಡ್ಸ ಪಂದೊಂಜಿ ಎಂಕನ್ನ ಡಿಸ್ಕಷನ್ ಆವೊಂದಿತ್ತು ಅಪ್ಪನಾಗ ಎಂಕನೇ ಟೀಮ್ ಉಡುಪುನಂಚಿಂದ ಜೀತು ಅಣ್ಣ ಪಂದು ಆರ್ ಬತ್ತದು ಎಂಕಲೆಗ್ ಪಂಡೇರು ಒಂಚಿಂಚ ನಮ್ಮ ಟಿ ವಿ ಒಂಜಿ ರಿಯಾಲಿಟಿ ಶೋನ್ ಮಂತೊಂದುಂಡು ಡ್ಯಾನ್ಸ್ ವಾರಿಯರ್ ಸೀಸನ್ 2 ಪನ್ಪುನ. ಸೊ ನಮ್ಮ ಮಾತ ಪೋಯಿ ಅಡೆಗ್ ಪಾರ್ಟಿಸಿಪೇಷನ್ ಮನ್ಪುಗ ಎಂಕೊಂಜಿ ಹೋಪ್ ಉಂಡು ನಮ್ಮ ಟೀಮ್ದ ಮಿತ್ ನಮ್ಮ ಸೆಲೆಕ್ಟ್ ಆಪ ದಾದನ ನಮಕೊಂಜಿ ಐಟ್ ಸೆಲೆಕ್ಷನ್ ಆಪುಂಡು ನಮ್ಮ ಮನ್ಪುವ ಪನ್ಪಿನ ಒಂದು ಹುಮ್ಮಸ್ಸನ್ ಕೊರಿಯರ್ ಎಂಕಲೆಗ್. सनन जाए रजिया करबे की रात में चूड़ी खनकाई तूने आधी ही बात में. सनन सनन जाए रजिया करबे की रात में चूड़ी खनकाई तूने आधी ही बात में. करबे की रात में ಕ್ಲಾಸಿಕಲ್ ಆವಡು ಕಥಕ್ ಆವಡು ಅದು ಎನಿ ಇಂಡಿಯನ್ ಫಾರ್ಮ್ಸ್ ಐತ ಒಂಜಿ ಲೆವೆಲ್ ಉಂಡು ಅಡೆ ಮುಟ್ಟ ನಿಕಲ್ ಮಂತಡ ಯು ಆರ್ ಗೋಯಿಂಗ್ ಟು ಸೆಲೆಕ್ಟ್. ಓಕೆ ಸರ್, ಕಂಗ್ರಾಚುಲೇಷನ್ಸ್.
ऑडिशन राउंड एंकल एक गोल्डन बजर्ड एंकल नेक्स्ट राउंड सेलेक्शन आया नेक्स्ट राउंड सेलेक्शन आदल आय बोक्कला एंकल ಒಂಜಿ ದಾದ ಮನ್ಪುನು ನೆಕ್ಸ್ಟ್ ರೌಂಡ್ ಸೆಲೆಕ್ಷನ್ ಆತ ಎಂಕಲ್ ಆಪುಂಡ ಪನ್ಪಿನ ಒಂಜಿ ಕ್ವಶನ್ ಮಾರ್ಕ್ ಇತ್ತಂಡು ಫಸ್ಟ್ ರೌಂಡ್ ಇಡ್ಲ ಗೋಲ್ಡನ್ ಬಜರ್ಡ್ ಎಂಕಲ್ ಸೆಕೆಂಡ್ ರೌಂಡ್ಗು ಬತ್ತ ಸೆಕೆಂಡ್ ರೌಂಡ್ಗು ಬನ್ನಾಗ ಎಂಕನ ಫಾರ್ಮ್ ಮಾತ ಒಂಜೇ ಲಕ್ಕನೆ ಉಂಡು ಮಾತ ಟೀಮ್ ದಕ್ಕಲ್ ಹೈ ಲೆವೆಲ್ಡ್ ಮಂತೊಂದುಲ್ಲೇರು ಜಸ್ಟ್ ಲೋ ಲೆವೆಲ್ಡ್ ನಿಕನ ಪೋಂದು ನಿಕಲ್ ಆಪುಂಡ್ ಪನ್ ಜಡ್ಜಸ್ನ ಕನ ಕಮೆಂಟ್ಸ್ ಮಾತ ಬತ್ತಂಡು ಸೊ ಸೆಕೆಂಡ್ ರೌಂಡ್ ಐ ಬೊಕ್ಕ ಸೆಮಿಫಿನಾಲಿಗೆ ಎಂಕಲ್ಲ ಬ್ಲಾಕ್ಬಸ್ಟರ್ ಪರ್ಫಾರ್ಮೆನ್ಸೇ ಕೊರಿಯಾ ಐಟರ್ ಬೊಕ್ಕಿತ ಫಿನಾಲಿಗೆ ಸೆಲೆಕ್ಷನ್ ಆತ ಮಸ್ತ್ ಖುಷಿಯ ಒಂದುಂಡು ಜಸ್ಟ್ ಒಂಜಿ ಸ್ಮಾಲ್ ಟೀಮ್ ಆತ್ ಮಲ್ಲ ಮಲ್ಲ ರಿಯಾಲಿಟಿ ಶೋ ಪೋತಿನ ಟೀಮ್ ದೆದುರು ಎಂಕಲ್ ಈತ್ ಮಾತ ಬೈದ ಪಂಡ ಬಿಕಾಸ್ ಆಫ್ ಜೀತು ಓನ್ಲಿ ಪನಗ ಆರು ಒಂಜಿ ಎಂಕಲಿಗೆ ಪಂಡಿ ನೆಟ್ಟು ಎಂಕಲಿಗೆ ಹುಮ್ಮಸ್ ಕೊರಿ ನೆಟ್ಟು ಎಂಕಲ್ ಇದೇ ಮುಟ್ಟ ಬತ್ತ ಇಜಿಂಡ ಎಂಕಲ್ ಎಂಕಲ್ ಆಪು ಜಿ ಪನ್ಪಿನೇ ಎಂಕಲ್ ದೀದಿತ್ತ ಕ್ಯಾಟಲಾಗ್ ಮಾತ ತೂದು ಸೊ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಪನೋಡು ದಾಯ್ಪನಾಗ ಅರ್ನ ಒಂಜಿ ಸಪೋರ್ಟ್ ಉಡ್ದು ಎಂಕಲ್ ಇಡೇ ಮುಟ್ಟ ಬತ್ತ ಪಂದೆ ಪನೋಲಿ ಬೊಕ್ಕ ಟೀಮ್ ಉಡುಪುನ ಮಾತೆರೆಗ್ಲ ಥ್ಯಾಂಕ್ಸ್ ಪನೋಡು ಮಸ್ತ್ ಹೆವಿ ವರ್ಕ್ ಮಂತೊಂದುಲ್ಲೇರು ರಾತ್ರಿ ಪಗಿಲ್ ಪಂದೆ ಕನೊಟ್ಟಿಗೆ ಜಡ್ಜ್ ಕೊರಿಯೋಗ್ರಾಫರ್ ನಕ್ಕಲ್ಲ ಮಸ್ತ್ ಹೆಲ್ಪ್ ಮಂತೊಂದುಲ್ಲೇರು ಸೊ ಮಾತೆರೆಗ್ಲ ಥ್ಯಾಂಕ್ಸ್ ಪನ್ರೆ ಇಷ್ಟ ಮಂತ ಹಾಯ್ ಸೋಲ್ಮೇಲ್ ಮಾತೆರೆಗ್ಲ ಯಾನ್ ಡ್ರೀಮ್ ರಿದಮಿಕ್ ಡ್ಯಾನ್ಸ್ ಕ್ರೂದ ಓನರ್ ದೀಪ್ತಿ ಪೂಜಾರಿ ಸೊ ನಮ್ಮ ಐತ ಫಿನಾಲಿಗೆ ಸೆಲೆಕ್ಟ್ ಆತ ಮಸ್ತ್ ಪ್ರೌಡ್ ಫೀಲ್ ಆವೊಂದುಂಡು ಒಂಜಿ ಈತೆಲ್ಯ ಡ್ಯಾನ್ಸ್ ಕ್ಲಾಸ್ ಇಡೆ ಮುಟ್ಟ ಬೈದನ್ ಪಂಡ್ರೆ ಇಂಕ ಮಸ್ತ್ ಪ್ರೌಡ್ ಫೀಲ್ ಅಂದೆ ಪನೋಲಿ ನಮ್ಮ ಅತ್ತಂದೆ ನಮ್ಮೊಟ್ಟಿಗೆ ಕೊರಿಯೋಗ್ರಾಫರ್ಸ್ ನಮ್ಮ ಫ್ರೆಂಡ್ಸ್ ನಮ್ಮ ಫ್ಯಾಮಿಲಿ ಮಾತೆರ್ಲ ಡೇ ನೈಟ್ ಈ ಡ್ಯಾನ್ಸ್ ವಾರಿಯರ್ ಸೀಸನ್ 2ಗು ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲ ಅಂದರೆ ಮಸ್ತ್ ವರ್ಕ್ ಮಂತೊಂದುಲ್ಲ ನಮಕೊಂಜಿ ಡ್ಯಾನ್ಸ್ ವಾರಿಯರ್ ಸೀಸನ್ 2ಗು ಒಂಜಿ ಬರ್ರೆ ಆಪರ್ಚುನಿಟಿ ಕೊರಿನ ಅಂಚ ನಮ್ಮ ಟಿ ವಿ ಚಾನಲ್ ಅಂಚೆ ನಮಗೆ ಸಪೋರ್ಟ್ ಮಂತಿನ ಅಂಚ ಜೀತು ಅಣ್ಣಗ್ಲ ಎಂಕಲ್ ಮಸ್ತ್ ಅರೆಗೊಂಜಿ ಥ್ಯಾಂಕ್ಸ್ ಅಂದು ಪನೋಲಿ ನಮಕ್ ಸೀಸನ್ 2 ಡ್ಯಾನ್ಸ್ ವಾರಿಯರ್ ಸೀಸನ್ 2 ನಮಕೊಂಜಿ ವಾರಿಯರ್ಸ್ ಆಫ್ ದ ಡೇ ವಿತ್ ಗೋಲ್ಡನ್ ಬಜರ್ಡ್ ನಮ್ಮ ಸೆಲೆಕ್ಟ್ ಆಯ ಸೆಮಿಫೈನಲ್ಗೆ ಅಂಚೆನೆ ಸೆಮಿಫೈನಲ್ ದಿತ್ತ ಫಿನಾಲಿಗೆ ಬೈದ ಸೊ ಮಾತಿರ್ನಲ ಸಪೋರ್ಟ್ ಎಂಗ್ಲೆಗೆ ಇಂಚೆನೆ ಬೋರ್ಡು ದೇಶಕ್ಕೆ ಯೋಧ ನಾಡಿಗೆ ರೈತ ಬಾಳಿಗೆ ಗುರು ಒಬ್ಬ ತಾನೆ ಅಕ್ಷರ ಕಲಿಸೋ ಅಜ್ಞಾನ ಅಳಿಸೋ ಅವನೂನು ಅನ್ನದಾತಾನೆ ತಪ್ಪು ಸರಿಯ ತಿದ್ದಿ ತಿಳಿ ಹೇಳಿ ಸಮಬುದ್ಧಿ ನಮ್ಮ ಚಿತ್ತ ಶುದ್ಧಿಯಾಗೋ ಹಾದಿ ಎಷ್ಟೇ ದೂರ ಹೋದ್ರೂ ಮರಿಬೇಡ ನಿನ್ನ ಬೇರು ನಿನ್ನ ಸಾಧನೆಗೆಲ್ಲ ಇದುವೇ ಆದಿ ಪಾಠಶಾಲಾ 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 So one big round of applause to all the teachers and parents out there. Not only teachers, ನಮ್ಮ ಲೈಫಲ್ಲಿ ಸಣ್ಣ ಸಣ್ಣ ವಿಷಯಗಳನ್ನ ತಿಳಿಸುವಂಥ ಪ್ರತಿಯೊಬ್ಬ ಮನುಷ್ಯ ಕೂಡ ಒಂದು ಟೀಚರ್ ಅಂತಲೇ ಹೇಳ್ಬೋದು. ಕಾನ್ಸೆಪ್ಟ್ ಬ್ಯೂಟಿಫುಲ್ ಕಾನ್ಸೆಪ್ಟ್. ಇಂಥದ್ದೇ ಏನಾದರೂ ಬೇಕಿತ್ತು, ಯಾಕಂದರೆ ಪುನೀತ್ ಸರ್ ತುಂಬಾ ಕೆಲಸಗಳನ್ನು ಮಾಡಿದ್ದಾರೆ. ಬರೀ ಅವರು ಹೋಗಿದ್ದೇನೆ ನೆನೆಸ್ಕೊಳ್ಳೋದು ಬದಲು ಅವ್ರು ಏನು ಬಿಟ್ಟೋಗಿದ್ದಾರೆ ಅಂತ ನೆನೆಸ್ಕೊಳ್ಳೋದು ಬೆಟರು ಅಂತ ಅನಿಸುತ್ತೆ. ಸೊ ಫೈನಲಿ ಐ ಆಮ್ ಗೆಟಿಂಗ್ ಇಟ್. ಫೈನಲ್ ಎಪಿಸೋಡಲ್ಲಿ ಸಿಗ್ತಾ ಇದೆ, ಅದು ಖುಷಿ ಆಯಿತು. ಎಕ್ಸ್ಪ್ರೆಷನ್ಸ್ ಆನ್ ಪಾಯಿಂಟ್, ಎವ್ರಿ ಒನ್ ಆನ್ ಪಾಯಿಂಟ್ ಎಕ್ಸ್ಪ್ರೆಷನ್ಸ್. ಸೊ ಡ್ಯಾನ್ಸ್ ಕ್ಲಾಸ್ ಎಂಕ ಒಂಜಿ ನವೆಂಬರ್ ಓಪನ್ ಮಂತಿನಿಗೆಲ ನವೆಂಬರ್ 1 ಪನ್ಪನೊಲಿ ಯಾನ್ ಬೊಕ್ಕ ಪ್ರತೀಕ್ಷಾ ಒಂಜಿ 18 years ಫ್ರೆಂಡ್ಶಿಪ್ ಅಂದೆಂಕ್ಲೆ ಪಂಡ್ರೆ ಪ್ರೌಡ್ ಫೀಲ್ ಆಪುಂಡು. ದಾಯ್ ಪಂಡ ಎಂಕಲ್ ಒಂಜಿ ಡ್ರೀಮ್ ಎಂಕಲ್ ಭರತನಾಟ್ಯ ಪೋನಾಗ ಒಟ್ಟಿಗೆ ರಡ್ಜನಲ ಗೆಜ್ಜೆ ಕಟ್ಟದು ನಲ್ತೊಂದಿತ್ತಿನಾಗಲ್ ಎಂಕ್ಲೆಗ್ ಡ್ಯಾನ್ಸ್ ಕ್ಲಾಸ್ ಈತ್ 2 years ಇರ್ದಿಂಚಲ್ ಎಂಕಲ್ ಬೇತಕನ ಅಂಡರ್ಡ್ ಪೋದು ನಲ್ತೊಂದಿತ್ತ ಮಾತ ಡ್ಯಾನ್ಸ್ ಕ್ಲಾಸ್ ಪೋತೂಪಿನೋ ಮಾತಿರಗ್ಲು ಒಂಜಿ ಕ್ಲಾಸ್ ಉಂಡು ನಮಗ್ ದಾನಿಜ್ಜಿ ನಮ್ಮ ಈತ್ ಮಾತಿರ್ನ ಪಿರೋಡ್ ನಲ್ತೊಂದುಲ್ಲ ನಮ್ಮಲ್ಲಿ ಒಂಜಿ ಡ್ಯಾನ್ಸ್ ಕ್ಲಾಸ್ ಪಾಡೋಡು ಪಂದು ನವೆಂಬರ್ 1 ರಡ್ಜನ ಸೇರಿದ ಒಂಜಿ ಡ್ಯಾನ್ಸ್ ಕ್ಲಾಸ್ ಪಾಡೆ ನಮ್ಮ ಪಿರೋಡು ಪೇರೆಂಟ್ಸ್ ಫ್ರೆಂಡ್ಸ್ ಬೊಕ್ಕ ನಮ್ಮ ಡ್ಯಾನ್ಸ್ ಕ್ಲಾಸ್ ದ ಪೇರೆಂಟ್ಸ್ ಮಾತಿರ್ಲಿಂಗ್ಲೆ ಸಪೋರ್ಟ್ ಮಲ್ತೇರು. ಡ್ಯಾನ್ಸ್ ಕ್ಲಾಸ್ ಓಪನ್ ಮಲ್ಪನ ಖಾಲಿ ಎಂಕ ನಡ್ದು ಖಾಲಿ 5 ಜೋಕುಲು ಇತ್ತೇರು. ಸೊ ಅಲ್ತಿರ್ದು ಎಂಕಲ್ ಇತ್ತ 30 members ಜೋಕುಲ್ ಮುಟ್ಟ ರೀಚ್ ಆತ. ಅಲ್ತಿರ್ದು ಎಂಕಲ್ ನಮ್ಮ ಟಿ ವಿರ್ದ ಪ್ರೆಸೆಂಟ್ ಆಪಿನ ಡ್ಯಾನ್ಸ್ ವಾರಿಯರ್ ಸೀಸನ್ 2 ಬತ್ತ ಐಟ್ ಎಂಕಲ್ ಇತ್ತ ಫಿನಾಲಿ ಇಡ್ ಬತ್ತದುಲ್ಲ. ಸೊ ಎಂಕೊಂಜಿ ಮಸ್ತ್ ಪ್ರೌಡ್ ಫೀಲ್ ಆವೊಂದು ಎಂಗನ 2 ವರ್ಷದ ಜರ್ನಿ ಇಡೆಮುಟ್ಟ ರೀಚ್ ಆಪುಂಡು ಪಂದಿ ಆನೆ ಪಗ್ಲಿಂದಿ ಜಾಂಡ ಆಂಡ್ ಎಂಗನ ಡ್ರೀಮ್ ಅವು ಇನಿಕ್ ಸಕ್ಸಸ್ ಆಂಡ್ ಪನೋಲಿ ಫಿನಾಲಿ ಇಡ್ಲ ಎಂಕಲ್ ಟ್ರೋಫಿ ಪತ್ತೊಂದು ಪೋಡ್ ಪಂದೆ ಎಂದ.
ಹಾಯ್ ನಮಸ್ತೆ ಮಾತಾಡಿಗ್ಲ ಎನ್ನ ಪುದರ್ ಜಿತೇಶ್ ಪಂದ್ ಯಾನ್ ಮೂಲತಃ ತಲಪಾಡಿದೆ ಆ್ಯಕ್ಚುಲಿ ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 2 ಇಂದು ಎಂಕೆಲ ಲೈಫ್ ಒಂಜಿ ಮಸ್ತ್ ಮಲ್ಲ ಒಂಜಿ ವೇದಿಕೆನೆಂದು ಪನೊಲಿ ದಯಪಂಡ ಎಂಕಲೊಂಜಿ ಎಲ್ಲಿಯ ಸ್ಟೇಜ್ ಡಾವಡ್ ಎಲ್ಲಿಯ ಒಂಜಿ ವೇದಿಕೆ ಡಾವಡ್ ಎಲ್ಲಿಯ ಫಂಕ್ಷನ್ ಡಾವಡ್ ಡ್ಯಾನ್ಸ್ ಮಂತೊಂದು ಇತ್ತಿನ ಒಂಜಿ ಟೀಮ್ ಈ ಟೀಮ್ ಎಂಕಲ ಈ ಇತ್ತೆ ಪನೋಡ ಅಂಡ ಒಂಜಿ ಫೈನಲ್ ರೇಂಜ್ಗೆ ನಮ್ಮ ಟಿವಿದ ಫೈನಲ್ ರೇಂಜ್ ಮುಟ ಬೈದು ಇಂದು ಎಂಕಲ್ನ ಕನಪಂದ್ ಎನ್ನೋಲಿ ದಾಯಪಂಡ ಎಂಕಲ್ ಇನ್ನೆತ್ತ ಪಿರೋ ಮಸ್ತ್ ಬಂಗ ಬೈದ ದಾಯಪಂಡ ರಾತ್ರಿ ಬೇಗಲ ಎಂಕಲ್ ವರ್ಕ್ ಮನ್ಪುಣಕಲ್ ಉಳ್ಳೇರು ನೆಟ್ ಜೋಕುಲು ಉಳ್ಳೇರು ಅಂಚನೆ ಕಾಲೇಜ್ ಪೋಪುನಕಲು ಉಳ್ಳೇರು ನೆಟ್ ನಮ್ಮ ಟೀಮಟ ಮಸ್ತ್ ವೆರೈಟೀಸ್ ಆಫ್ ಉಳ್ಳೇರು ಜನಕುಲು ಎಡೆಡೆ ಡ್ಯಾನ್ಸರ್ಸ್ ಉಳ್ಳೇರು ಆಂಡ ಎಂಕ್ಲೆಗ್ ದಾದ ಪಂಡ ಎಂಕಲ್ನ ಟೈಮಿಂಗ್ಸ್ ವರ್ಕ್ ಪೋಪುನಕ್ಲೆ ಮಸ್ತ್ ಟೈಮಿಂಗ್ಸ್ ಕೊರ್ರ ಆಪುಜಿ ದಾಯಪಂಡ ಡ್ಯಾನ್ಸ್ಗೆ ಎಂಕಲ್ ಫ್ರೀ ಉಪ್ಪುನ ಟೈಮೇ ಕೊರೋಡ ಆಪುಂಡು ಅಂಚ ಉಪ್ಪುನಾಗ ಎಂಕಲ್ನ ಒಂಜಿ ಟೈಮಿಂಗ್ಸ್ ಕೊರ್ದು ಈ ಡ್ಯಾನ್ಸ್ಗೋಸ್ಕರ ಎಂಕಲ್ ವರ್ಕ್ ಆದು ಎಂಕಲ್ನ ಫ್ರೀ ಟೈಮ್ ಎಂಕಲ್ ಬಯ್ಯ ಹೊರ್ತು ಡ್ಯಾನ್ಸ್ಗಂದೇ ಟೈಮ್ ಕೊಡ್ದು ಎಂಕಲ್ ಈ ಪ್ರಾಕ್ಟೀಸ್ಗೋಸ್ಕರ ಬತ್ತದು ಹಾರ್ಡ್ ವರ್ಕ್ ಮಲ್ತು ಇತ್ತ ಎಂಕಲ್ ಫೈನಲ್ ರೇಂಜ್ ಮುಟ ಬೈದ ಇಂದು ಮಸ್ತ್ ಖುಷಿ ಆವೊಂದುಂಡು तेरे बिना मैं कैसे जीऊं आजा रे यूं ही तड़पाना तू मुझको ತುಂಬ ನೀಟ್ ಕೊರಿಯೋಗ್ರಫಿ ಆ್ಯಂಡ್ ಎಲ್ಲೂ ಕ್ಲಮ್ಸಿನೆಸ್ ಇರಲಿಲ್ಲ ಆ್ಯಂಡ್ ಚೆನ್ನಾಗಿ ಮಾಡಿದ್ರಿ ನೀವೆಲ್ಲರೂ ತುಂಬ ಚೆನ್ನಾಗಿ ಮಾಡಿದ್ರಿ ನೀಟ್ನೆಸ್ ಇತ್ತು ಎಕ್ಸ್ಪ್ರೆಷನ್ಸ್ ಇತ್ತು ಪ್ರತಿಯೊಂದು ಸಾಂಗಲ್ಲೂ ಪ್ರತಿಯೊಬ್ಬರು ಮುಖದಲ್ಲೂ ಕೂಡ ಎವ್ರಿಬಡಿ ಆ್ಯಕ್ಟೆಡ್ ಆಲ್ಸೋ ವೆರಿ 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 ವೆಲ್ ಹಾಯ್ ಫ್ರೆಂಡ್ಸ್ ನಮಸ್ಕಾರ ಸೊ ಏನಪ್ಪದ ಸ್ವಾತಿ ಯಾನ್ಲ ಈ ಡ್ರೀಮ್ ರಿದಮಿಕ್ ಡ್ಯಾನ್ಸ್ ಕುರಿಯೋದು ಒಂದು ಪಾರ್ಟ್ ಬಂಡ ಮಸ್ತ್ ಖುಷಿ ಆವೊಂದುಂಡು ಸೊ ನಮ್ಮ ಇನ್ನಿತ್ತೆ ಫೈನಲ್ ಡುಲ್ಲ ಮಸ್ತ್ ಪ್ರೌಡ್ ಫೀಲ್ ಆವೊಂದುಂಡು ಸೊ ನಮಗೆ ಈ ಚಾನ್ಸ್ ಕೊರ್ನ ನಮ್ಮ ಟಿವಿಗೆ ಫಸ್ಟ್ ಸೊಲ್ಮೆಲ್ ಪನೊಂದುಲ್ಲ ಆ್ಯಂಡ್ ಮೇನ್ಲಿ ಪನೋಡಾಂಡ ಡ್ರೀಮ್ ರಿದಮಿಕ್ ಡ್ಯಾನ್ಸ್ ಒಂದು ಕುಲಾಯ್ಡ್ ಉಂಡು ಪಂಡೆ ಮಸ್ತ್ ರೇರ್ ಅದು ಗೊತ್ತಿತ್ತೀರಿ ಆಲ್ಮೋಸ್ಟ್ ಈ ಸರೌಂಡ್ಸ್ ಗೊತ್ತಿತ್ತೀನಿ ಮಸ್ತ್ ಕಮ್ಮಿ ದಾಯಪಂಡ ಜೋಕುಲ್ ಮಸ್ತ್ ಟ್ಯಾಲೆಂಟೆಡ್ ಉಳ್ಳೇರು ಆ್ಯಂಡ್ ಎಂಕಲ ಟೀಮ್ ಮಸ್ತ್ ಒಂಜಿ ಡ್ಯಾನ್ಸ್ ಮಾಡ್ಪಂಡು ಜೋಕುಲ್ ಮಸ್ತ್ ಹುಷಾರ್ಲೇರು ಈವನ್ ಡ್ಯಾನ್ಸ್ ಟೀಚ್ ಕಲ್ಪನ್ ಪ್ರತಿ ಅವಡ್ ಸೊ ಮಾತೆಲ್ಲ ಎಡ್ಡೆವಲ್ಲ ಬಟ್ ಎಂಕ್ಲೆಗ್ ಒಂಜಿ ಸಾರಿತ ಸ್ಟೇಜ್ ದಿಕ್ಕದಿಜ್ಜಿ ಆ್ಯಂಡ್ ಎಂಕ್ಲೆ ಕಲ್ಪನ ಒಂಜಿ ಕ್ಲಾಸ್ ಅದು ಪಡ ಎಂಕ್ಲೆ ಸರಿತ ಮಿರರ್ ಅದು ಪಡ ಓ ಫೆಸಿಲಿಟಿ ಇಜ್ಜಿ ಸೊ ಎಂಕ್ಲೆಗ್ ಮಸ್ತ್ ಮಿತ್ ಗ್ರೋತ್ ಆರ ಒಂಜಿ ಲೆವೆಲ್ ಎಂಕ್ಲೆ ಒಂಜಿ ವೇ ತಿಕ್ಕದಿಜ್ಜಾಂಡ್ ಸೊ ಅಕ್ಲೆ ಎಂಕ್ಲೆಗ್ಲ ಮಸ್ತ್ ಡ್ರೀಮ್ ಇತ್ತು ಒಂಜಿ ವೇ ರೀಚ್ ಆವೋಡು ಎಂಗ್ಲ ಡ್ರೀಮ್ನ ಫುಲ್ಫಿಲ್ ಮಾಡ್ಬಿಡು ಪಂಡದು ಸೊ ಸ್ಟಾರ್ಟಿಂಗ್ ಎಂಕಲು ಈ ಒಂದು ಆಡಿಷನ್ಗೆ ಬತ್ತ ಆಡಿಷನ್ ಏನಪ್ಪ ಆಡಿಷನಿಗೆ ಪಾರ್ಟಿಸಿಪೇಟ್ ಮಾಡ್ಪಾರ ಆಜಿ ಸೊ ಹೆಲ್ತ್ ಇಶ್ಯೂಸ್ ಇತ್ತು ಅಪ್ಪ ಹೆಂಗೆ ಮಸ್ತ್ ಅಕ್ಲ ಒಂದು ಗೋಲ್ಡನ್ ಬಜಾರ್ ತಿಕ್ಕನಂತ ಒಂದು ಕಾಲ್ ಮಂತ್ ಪನ್ನಾಗ ಆ ಒಂದು ಗೂಪ್ಸ್ ಪಂಪ್ಸ್ ಆದಿತ್ತನ ಹೆಂಗೆ ಅವು ಮಿಸ್ ಮಂತೆ ದಾಯನ್ ಮಿಸ್ ಮಂತೆ ಪಂದ ಆದಿತ್ತು ಸೊ ಐದು ಬಕ್ಕ ಎಂಗ್ಲ ಜರ್ನಿ ಸ್ಟಾರ್ಟ್ ಆಂಡು ಮಸ್ತ್ ಖುಷಿ ಒಂದುಂಡು ಇನ್ನು ಎಂಕಲ್ ಒಂದು ಫೈನಲ್ ರೀಚ್ ಆತ ಐ ಹೋಪ್ ಫೈನಲ್ ಎಂಗ್ಲು ಕೊನಪ್ಪ ಮಸ್ತ್ ಆಸೆ ಉಂಡು ಮಸ್ತ್ ಹಾರ್ಡ್ ವರ್ಕ್ ಮಂತಂದುಲ್ಲ ಎಂಗ್ಲಿಗೆ ಸಪೋರ್ಟ್ ಮಂತಿನ ಎಂಕಲ್ನ ಫ್ರೆಂಡ್ ಸರ್ಕಲ್ ಅದು ಪಡು ಫ್ಯಾಮಿಲಿ ಅದು ಪಡು ಇವನ್ ಯಾನ್ ಬರ್ಪು ಮಂಜೇಶ್ವರ ಎಂಕುಲು ಡೇ ಅಂಡ್ ನೈಟ್ ಪ್ರಾಕ್ಟೀಸ್ ಮನ್ಪುವ ಸೊ ಮಸ್ತ್ ಜನ ಪನ್ಪೆ ನಿಕ್ ಮರಲ್ಲ ನೆಟ್ಟೆಡ್ ದಡೆ ಮುಟ್ಟ ಪೋಪತ್ತ ಮಾರೆ ಅಂತ ಬಟ್ ಇತ್ತೆ ಆ ಆನ್ಸರ್ ಇತ್ತೆ ಎಂಕುಲು ನನಗೆ ಕೊರ್ಪ ಫೈನಲ್ ಮುಟ್ಟ ರೀಚ್ ಆಯ ಆ ಆನ್ಸರ್ ಐಟ್ ತಿಕ್ಕದನಂದು ಯಾನ್ ಎನ್ನೊಂದಿಲ್ಲ ಹಾಯ್ ಮಾತಾರಿಗ್ಲ ನಮ್ಮ ಟಿವಿರ್ದು ಡ್ಯಾನ್ಸ್ ವಾರಿಯರ್ಸ್ ಬಂದು ಒಂದು ಕಾಂಪಿಟೇಷನ್ ನಡತೊಂದುಂಡು ಇನ್ನಿತ ದಿನಟ್ ಒಂಜಿ ನಮ್ಮ ಕುಡ್ಲದ ಒಂಜಿ ನಂಬರ್ 1 ಚಾನಲ್ ಇಂದೆ ಪನೊಲಿ ಮಸ್ತ್ ಖುಷಿ ಆಪುಂಡು ಎಂಕಲೆಗ್ ಒಂಜಿ ಮಲ್ಲ ಅಪಾರ್ಚುನಿಟಿ ನಮ್ಮ ಟಿವಿ ಕೊಡ್ತೇರು ಟೋಟಲ್ ಒಂಜಿ 24 ಟೀಮ್ಸ್ ಇತ್ತುಂಡು ಇನಿಕ್ ಫಿನಾಲೆ ಮುಟ ಎಪಿಸೋಡ್ ಬೈದುಂಡು ಅಂಚಾದ ದಾದಂದಿಕೆ ನಮ್ಮ ಒಂಜಿ ಡ್ಯಾನ್ಸ್ ರಿದಮಿಕ್ ಟೀಮ್ ಫಿನಾಲೆಗ್ ಬೈದುಂಡು ಪಂಡ್ರೆ ಮಸ್ತ್ ಖುಷಿ ಆಪುಂಡು ಎಂಕುಲೆ 2 ಜನ ಕೊರಿಯೋಗ್ರಾಫರ್ ರಕ್ಷಿತ್ ಬಕ ಸಂಜಿತ್ ಅಂದು ನಮ್ಮ ಫಸ್ಟ್ ಟೈಮ್ ಒಂಜಿ ರಿಯಾಲಿಟಿ ಶೋಡು ಕಾಂಪೀಟ್ ಮಂತೊಂದುಲ್ಲ ಎಂಕಲ್ನ ಟೀಮ್ ತುಯರ್ ಅಂದು ಬತ್ತನ ಮಸ್ತ್ ಎಲ್ಲೆಲ್ಲ ಜೋಕುಲೆ ಉಪ್ಪುನು ಜಡ್ಜಸ್ಲ ಏಪಲ ಪಣೊಂದು ಉಪ್ಪೇರು ಒಂಜಿ ಸ್ಟಂಟ್ಸ್ ಮಂತದ್ದು ಪಲ್ಟಿ ಹಾಕಿಂದನೆ ಡ್ಯಾನ್ಸ್ ಹತ್ತು ಒಂಜಿ ಎಡ್ಡೆ ಮಂತದ ಡ್ಯಾನ್ಸ್ ಮಂತಂಡಲ ವಿನ್ ಆಪಿನಂಚಿನ ಒಂಜಿ ಕೆಪಾಸಿಟಿ ಉಪ್ಪುನ ಟೀಮಂದು ಎಂಕಲೆಗ್ ಪಂತೇರು ಜಡ್ಜಸ್ನ ಕಲೆರ್ಲ ಎಡ್ಡೆ ಕಮೆಂಟ್ಸ್ ತಿಕ್ಕದನ್ ಎಂಕಲೆಗ್ ವೆರಿ ಡೀಪ್ ಸೆನ್ಸಿಟಿವ್ ಇಶ್ಯೂನು ಇದು ನೀಟದು ಇದು ವಿತ್ ಕ್ಲಾರಿಟಿ ಯು ಹ್ಯಾವ್ ಪರ್ಫಾರ್ಮ್ ಟೀಮನ್ ಫೈನಲ್ ಮುಟ ಕಂದ ಫೈನಲ್ ಇಡ್ಲ ವಾ ಟೀಮ್ ದೆದುರ್ಲ ಸೋಪುಜಾ ಪನ್ಪಿನ ಒಂಜಿ ನಂಬಿಕೆ ಒಂಜಿ ಹೊಸತ್ತು ಒಂಜಿ ಯುನೀಕ್ ಆಯ್ನ ಒಂಜಿ ಕಾನ್ಸೆಪ್ಟ್ ರೆಡಿ ಮಂದ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಮಂದ
ಮಸ್ತ್ ಬಂಗ ಆಪಿನಿ ದಾಯಗಂದು ಕೇಂಡ ಎಂಕಲ್ನ ಒಂಜಿ ಡ್ಯಾನ್ಸ್ ಕ್ಲಾಸ್ ಲೋಕಲ್ ಏಡ್ಸ್ ಇಜ್ಜೇರು ದೂರ ದೂರದಕಲ್ ಉಲ್ಲೇರು ಜಾಬ್ ಪೋದು ಬರ್ಪಿನಕಲ್ ಕಾಸರಗೋಡು ಉಡ್ದು ಬರ್ಪಿನಕಲ್ ಅಂಚಾದ ಟೈಮಿಂಗ್ ಸೆಟ್ ಮನ್ಪರೆ ಮಸ್ತ್ ಬಂಗ ಒಂದು ಇತ್ತಂಡು ಆಂಡಲ್ ಅಕಲ್ ಮಸ್ತ್ ಅಡ್ಜಸ್ಟ್ ಮಂತದ್ದು ನೈಟ್ 8:30 ಎಂಗನ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆಪಿನಿ 8:30 ಹಿಡ್ದು 10:30 11 ಮುಟ್ಟಲ್ಲ ಮನ್ಪುವ ಇನಿಕ್ ಫೈನಲ್ಡ್ ಉಲ್ಲ ಅಂದು ಪಂಡ್ರೆ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ಎಂಕಲೆಗೆ ಅವು ದಾಲ ಇತ್ತಂಡಲ್ಲ ಆ ಪಾರ್ಟ್ ಜಡ್ಜಸ್ನ ಕಲೆಗೆ ಪೋಡು ಇನಿತ ದಿನ ಮುಟ್ಟಲ್ಲ ನಿಕಲ್ ಎಡ್ಡೆ ಮನ್ಪೊಲಿ ನಿಕಲ್ನ ಕೈಟ್ ಆಪುಂಡು ಪಂದು ಸೆಮಿಫಿನಾಲ್ ಇಡ್ಲ ಕ್ವಾರ್ಟರ್ ಫಿನಾಲ್ ಇಡ್ಲ ಎಂಕಲೆಗೆ ಸೆಮಿಗ್ ಒಂಜಿ ಡಿಫ್ರೆಂಟ್ ಫಾರ್ಮನ್ನು ಟ್ರೈ ಮನ್ಪರೆ ಪಂಡೇರಿ ಅವಲ ಟ್ರೈ ಮಂತದ್ದು ಎಂಕಲು ಜಡ್ಜಸ್ನ ಕಲೆಗೆ ಎಂಕಲು ಸ್ಯಾಟಿಸ್ಫೈ ಮಂತದ್ದು ಎಂಕಲು ಫೈನಲ್ಗೆ ಬೈದ ಸೊ ಮಸ್ತ್ ಖುಷಿ ಆವೊಂದುಂಡು ಫೈನಲ್ ಆಲ್ಮೋಸ್ಟ್ ಮಾತ ಟೀಮ್ಲ ಎಡ್ಡೆ ಉಂಡು ಆ ಎಡ್ಡೆ ಉಪ್ಪುನ ಟೀಮ್ಗ್ಲ ಒಂಜಿ ಫೈಟ್ ಅಂತೂ 100% ಕೊರ್ಪ ಪ್ರೈಸ್ ವಿನ್ ಆಪಿನ ಹೋಪ್ಸ್ ಉಡುಲ್ಲ ಸೊ ದಾದಾ ಆಪುಂಡು ಗೊತ್ತಿತ್ತು ಸೊ ಎಂಕೆಲೊಂಜಿ ಫಿನಾಲಿಡ್ ವಿನ್ ಆವೋಡು ಪನ್ಪಿನ ಗೋಲ್ದ ಮಿತ್ತುಡುಲ್ಲ ಸೊ ಎಂಕೆಲೆಗು ಸಪೋರ್ಟ್ ಮಂದಿನ ಅಂಚಿನ ಮಾತಿರ್ಲ ಎಂಗನ ಫ್ಯಾಮಿಲಿ ಮೆಂಬರ್ಸ್ ಆವಡ್ ಎಂಗನ ಫ್ರೆಂಡ್ಸ್ ಅಂಚನೆ ಎಂಗನ ಡ್ಯಾನ್ಸ್ ಕ್ಲಾಸ್ ದ ಪೇರೆಂಟ್ಸ್ ಆವಡ್ ಅಂಚನೆ ಎಂಗನ ಊರ್ದಕ್ಕಲ್ ಆವಡ್ ಡ್ಯಾನ್ಸ್ ಕ್ಲಾಸ್ ದ ಪೇರೆಂಟ್ಸ್ ಆವಡ್ ಮಾತಿರಗ್ಲ ಅನ್ನೊಂದು ಹಾರ್ಟ್ಲಿ ಥ್ಯಾಂಕ್ ಯು ಪನೊಂದುಲ್ಲ ಇಂಚೆನೆ ನನಗ್ಲ ಎಂಗನ ನಿಕನ ಸಪೋರ್ಟ್ ಆವಡ್ ಮಾತಿರ್ನ ಸಪೋರ್ಟ್ ಇಂಚೆನೆಗ್ಲ ಏಪಗ್ಲ ಉಪ್ಪಡ್ ಪಂದು ಕೇನ್ವಯಾನು ಅಭಿಮನ್ಯುವಿನ ವಿವಾಹ ಮತ್ಸ್ಯ ರಾಜ್ಯದ ರಾಜಕುಮಾರಿಯಾದ ಉತ್ತರಾಳ ಜೊತೆ ಆಯಿತು. ನನಗೆ ಸ್ಟಾರ್ಟ್ ಟು ಎಂಡ್ ತುಂಬ ಇಷ್ಟ ಆಯಿತು, ಯಾಕೆಂದರೆ ಅದು ಫುಲ್ ಕನ್ವೆ ಆಯಿತು ನನಗೆ. ಆಲ್ ದ ವೆರಿ ಬೆಸ್ಟ್ ಗೈಸ್. ನಿಮ್ಮದು ಕಾಸ್ಟ್ಯೂಮ್ಸ್ ಅಷ್ಟೇ ಫುಲ್ ಆ್ಯಪ್ಟ್ ಆಗಿದೆ. ಐ ರಿಮೆಂಬರ್ ದಟ್ ಟೀಮ್ ಆ್ಯಂಡ್ ದಟ್ ಜೋಶ್ ವೆರಿ ಗುಡ್. ಐ ಆಮ್ ವೆರಿ ಪ್ರೌಡ್ ಆಫ್ ದಟ್ ನಿಖಲ್ ಇಡೆಮುಟ ಬೈದಿನ. ಆ್ಯಂಡ್ ಇನ್ ದ ಪರ್ಫಾರ್ಮೆನ್ಸ್ ದ ಓವರ್ ಆಲ್ ಕ್ರೆಡಿಟ್ ಗೋಸ್ ದ ಜೀನಿಯಸ್ ಬಿಹೈಂಡ್ ಆಫ್ ದಿಸ್ ಪರ್ಫಾರ್ಮೆನ್ಸ್ ಇಸ್ ಯುವರ್ ಕೊರಿಯೋಗ್ರಾಫರ್. ಮಾತರಿಗ್ಲ ನಮಸ್ತೆ. ನಮ್ಮ ಟಿ ವಿ ತೋಂದು ಪುನಃ ಮಾತ ವೀಕ್ಷಕರೆಗ್ಲ ಎನ್ನ ಸೊಲ್ಮೆಲು ಮಸ್ತ್ ಪ್ರೌಡ್ ಫೀಲ್ ಆವೊಂದುಂಡು. ಬಿಕಾಸ್ ಇನಿ ಒಂಜಿ ಕುಳಾಯ್ ಪನ್ಪುನ ಊರ್ದ ಡ್ರೀಮ್ ರಿದಮಿಕ್ ಡ್ಯಾನ್ಸ್ ಟೀಮ್ ಒಂಜಿ ಈತೊಂಜಿ ಹೆಜ್ಜೆ ದೀದು ಈ ಒಂಜಿ ಸ್ಟೇಜಿಗೆ ಎತ್ತದನ್ನು ಪಂಡ ಅವು ಮಸ್ತ್ ಪ್ರೌಡ್ ಫೀಲ್ ಆವೊಂದುಂಡು. ಎಂಕಲ ಫ್ಯಾಮಿಲಿಗ್ಲ ಆತೆ ಬಿಕಾಸ್ ಏನೊಂಜಿ ಫ್ಯಾಮಿಲಿ ಲಕ್ಕನೆ ಎನಕಲೊಂಜಿ ಫ್ಯಾಮಿಲಿ ಮೆಂಬರ್ ಆದುಪ್ಪುನೆ ಎನ್ನ ಪುದರ್ ಜ್ಯೋತಿ ಪಂದ್. ಸೊ ಎನ್ನ ಮಿಗ್ದಿಲ ಸ್ವಾತಿ ಈ ಒಂಜಿ ನಮ್ಮ ಟಿ ವಿ ಪ್ರೋಗ್ರಾಮ್ ಪಾರ್ಟಿಸಿಪೇಷನ್ ಮನ್ಪು ಎಕ್ಕ ಪನ್ನಾಗ ಫಸ್ಟ್ ದೀಪ್ತಿ ನಕಲ್ನ ಟೀಮ್ ದೀಪ್ತಿ ಪ್ರತೀಕ್ಷೆ ಒಲ್ಲೇರ ಅವು ಪನ್ಪುನೆ ಬುರ್ಚಿದೆ ಪಂಡ ಒಂಜಿ ಕೃಷ್ಣ ಬೊಕ ಕುಚೇಲ ಇತ್ತಿಲ್ಲ ಕಕೊಲ್ ಆತೊಂಜಿ ಅನ್ಯೋನ್ಯತೆ ಇತ್ತಿನ ಒಂಜಿ ಟೀಮ್. ಸೊ ಆ ಟೀಮ್ದೊಟ್ಟಿಗೆ ಡ್ಯಾನ್ಸ್ ಮನ್ಪೆರ ಪೋಂದುಲ ಪನ್ ಎಂಕ್ಲಿಗ್ಲ ಮಸ್ತ್ ಖುಷಿ ಆಂಡ್ ಬಿಕಾಸ್ ಎಂಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಎಲ್ಲ. ಸೊ ಅಂಚಿತ್ತಿನ ಒಂಜಿ ಟೀಮ್ ಇನಿ ಒಂದೊಂಜಿ ಹೆಜ್ಜೆ ಆದು ಮಿತ್ತು ಪೋಂದು ಗ್ರ್ಯಾಂಡ್ ಫಿನಾಲಿಗೆ ಸೆಲೆಕ್ಟ್ ಆತಿರ್ ಪಂಡ ಅವು ಸತ್ಯ ಪಂಡ್ರೆಗೆ ಅವೊಂದಿಜ್ಜಿ ಮಸ್ತ್ ಇಮೋಷನ್ ಅವೊಂದಿಲ್ಲ. ಬಿಕಾಸ್ ಎಲ್ಲಿ ಒಂಜಿ ಕಿನ್ಯ ಟೀಮ್ ಇಡೇ ಮುಟ್ಟ ಬತ್ತಿ ಎತ್ತದಂಡು ಫ್ಯಾಮಿಲಿ ಸಪೋರ್ಟು ಫ್ರೆಂಡ್ಸ್ ಸಪೋರ್ಟು ಅವೆಲ್ಲಕ ಊರ್ದಕಲ್ನ ಸಪೋರ್ಟು ಮಾತಾಡ್ತದ ಇಡೇ ಮುಟ್ಟ ಎತ್ತದಂಡು ಆಲ್ ದ ಬೆಸ್ಟ್ ಟೀಮ್ ನಿಕ್ಲೆಗ್ ಸಕ್ಸಸ್ ಆವಡ್ ನಿಕೊಲು ಈ ಒಂಜಿ ಗ್ರ್ಯಾಂಡ್ ಫಿನಾಲೆಡ್ ವಿನ್ ಆವಡ್ ಪಂದ್ ಎಂಕೊಲು ಏಪಲ ವಿಶ್ ಮನ್ಪು. ಹಾಯ್ ಮಾತಾಡ್ಲ ನಮಸ್ಕಾರ. ಎನ್ನ ಪುದರ್ ಜಯಂತ್ ಬಂದು ಯಾನು ದೀಪ್ತಿನ ಅಕಲ ಫ್ಯಾಮಿಲಿ ಫ್ರೆಂಡ್ ಅಕಲು ಫೈನಲ್ ರೌಂಡ್ ಬೈದರು ಅಕಲಿಗೆ ಯಾನು ಆಲ್ ದಿ ಬೆಸ್ಟ್ ಪನೊಂದಿಲ್ಲ. ಹಾಯ್ ನಮಸ್ತೆ. ಎನ್ನ ಪುದರ್ ಕುಮಾರ್ ಪಂದ್ ಯಾನು ಪಂಡ ಎನ್ನ ಫ್ರೆಂಡ್ಸ್ನ ಕುಳಿತ ಮುಲ್ಪ ಡ್ಯಾನ್ಸಿಗೆ ಫೈನಲ್ ಸೆಲೆಕ್ಟ್ ಆತೇರು ಅವು ಮಸ್ತ್ ಖುಷಿ ಆವೊಂದುಂಡು. ಯಾನು ಅಕ್ಲಿ ಪೂರ ಸೇರಿದು ಆಲ್ ದಿ ಬೆಸ್ಟ್ ಪನೊಂದಿಲ್ಲ. ಹಾಯ್ ಮಾತಾಡಕ್ಲ ಎನ್ನ ಪುದರ್ ಪುನೀತ್ ಪಂದ್ ಯಾನು ನಮ್ಮ ಫ್ರೆಂಡ್ಸ್ ಮಕ್ಕಳು ಪೂರ ಡ್ಯಾನ್ಸಿಗೆ ಸೆಲೆಕ್ಟ್ ಆತೇರು ಐಕಾದ ಆಲ್ ದಿ ಬೆಸ್ಟ್ ಪನೊಂದಿಲ್ಲ. Hi guys, Uncle Dream Rhythmic Dance Crew the students. Final barera enkale team leaders, choreographers, parents must support mantere. So please support malple enkalega. Hi guys, final gu uncle already by da. So uncle best performance korpa stage idu. Uncle heavy practice mantondulla. So please support manpule. Thank you. Sila
ಸ್ಟೋರಿ ವೈಸ್ ನೀವೇನು ಹೇಳೋಕ್ಕೆ ಇಷ್ಟಪಡ್ತೀವಿ ಅವ್ನು ಕರೆಕ್ಟಾಗಿ ಇಲ್ಲಿಗೆ ಮುಟ್ಟೋವರೆಗೂ ನೀವು ಮುಟ್ಟೋ ಹಾಗೆ ಹೇಳಿದ್ದೀರಾ, ಅದು ನನಗೆ ಇಷ್ಟ ಆಯಿತು. ಪ್ರತಿಯೊಬ್ಬರು ನಿಮಗೆ ಕೊಟ್ಟಿರುವಂಥ ಒಂದು ಕೆಲಸನ ತುಂಬ ಪರ್ಫೆಕ್ಟಾಗಿ ಮಾಡಿದ್ದೀರಾ. ಹಾಯ್ ಎವ್ರಿ ಒನ್, ಮಾತೆರಗಳ ನಮಸ್ಕಾರ. ಡ್ರೀಮ್ ರಿದಮಿಕ್ ಟೀಮ್ ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 2 ಸೆಲೆಕ್ಟ್ ಆತಂಡು ಒಂಜಿ ಎಲ್ಲೇ ಫಾರ್ಮ್ ಪತ್ತ ಬತ್ತದ ಜೋಕ್ಲು ಆಡಿಷನ್ಗೆ ಪೋತೇರು. ನಮ್ಮ ನೆಂದಿಜ್ಜಿ ಪೇರೆಂಟ್ಸ್ಲ ಜೋಕ್ಲು ಸೆಲೆಕ್ಟ್ ಆದ ಬರ್ಪೇರಂದು ನಮ್ಮನ ನೆಂದಿತ್ತಿಜ್ಜಿ ಆಂಡಲ ಜೋಕ್ಲು ಆ ಮಟ್ಟಕ್ಕೆ ಬೆಳೆದು ಒಂಜಿ ಪೇರೆಂಟ್ಸ್ದ ಸಪೋರ್ಟ್ ಆವೋಡು ಬಕ್ಕ ಅಕ್ಕಲ್ನ ಶ್ರಮ ಜಾಸ್ತಿ ಉಂಡು ಜೋಕುಲ್ನ ಬಕ್ಕ ಅಂಚನೆ ಕೊರಿಯೋಗ್ರಾಫರ್ 2 ಜನಲ ಎಡ್ಡೆ ತಿಕ್ಕಿದೆ ಸರ್ ನಕ್ಲು ಜೋಕ್ಲನ್ನ ತಿದ್ದಿ ಬುದ್ಧಿ ಪಂಡದು ಶೋಕ್ ಕಲ್ಪ ಒಂದುಲ್ಲೇರು. ಅಂಚನೆ ನಮ್ಮ ಜೋಕಲ್ಲ ಏತೆ ಓದರೆ ಇತ್ತಂಡಲ್ಲ ಹೆಣ್ಮ ಗಂಟೆ ಕರೆಕ್ಟ್ ಅಕ್ಕಲ್ನ ಪ್ರಾಕ್ಟೀಸಿಗೆ ಹೋದು 15 ಗಂಟೆ ಮುಟ್ಟ ಪ್ರಾಕ್ಟೀಸ್ ಮಾಡ್ತದೆ. ಮಾತಾಕ್ಲು 2 ಜನ ಟೀಚರ್ ನಕ್ಲ ಅದೇ ಜೋಕಲ್ನ ಎಡ್ಡೆ ಸಾದಿಡ್ಕೊನರಿಗೋಸ್ಕರ ಮಸ್ತ್ ಒಂದು ಮಲ್ತಂದೊಲ್ಲೇರು, ಕಷ್ಟ ಮಲ್ತಂದೊಲ್ಲೇರು. ಇತ್ತೆ ಫೈನಲ್ಗೆ ಸೆಲೆಕ್ಟ್ ಆದೇರು ನಿಕ್ಲ ಸಾಕಾರ ಮಸ್ತ್ ಬೋರ್ಡು ಜೋಕ್ಲಿಗೆ ಫೈನಲ್ ಎಡ್ಡೆ ಡ್ಯಾನ್ಸ್ ಕೊರ್ಪೇರಂದು ನಂಬಿಕೆ ನಮಗೆ ಪೇರೆಂಟ್ಸ್ಗುಂಡು ಅಕ್ಲು ಜೋಕ್ಲಿಗ್ಲ ಉಂಡು ಹೋಪ್ಸು. ಅಂಚನೆ ಕೊರಿಯೋಗ್ರಾಫರ್ ಅಣ್ಣನಕ್ಲಿಗೆ ಮಸ್ತ್ ಹೋಪ್ಸ್ ಉಂಡು ಜೋಕ್ಲು ಎಡ್ಡೆ ಮಲ್ಪೇರು ಪಂಡ ಮಾತ ಟೀಮ್ದಕ್ಕಿಂತ ನಮ್ಮ ಟೀಮಡೆ ಎಲ್ಲೇ ಜೋಕ್ಲು ಉಪ್ಪುನು ಆಂಡಲ ನಮ್ಮ ಜೋಕ್ಲು ಏರೆಗ್ಲ ನಮ್ಮ ಕಮ್ಮಿ ಇಜ್ಜಿ ಅಂಚ ಮಂದು ತೋಜಾದೇರು. ನನ್ನ ಫೈನಲ್ ಎಡ್ಡೆ ಒಂದು ಡ್ಯಾನ್ಸ್ ಕೊರ್ಪೇರು ಪ್ರಾಕ್ಟೀಸ್ ಆಲ್ರೆಡಿ ಸ್ಟಾರ್ಟ್ ಆತಂಡು ಜೋಕ್ಲು ಎಡ್ಡೆ ಮಲ್ಪೇರು ಮಾತ ಜೋಕ್ಲಿಗ್ಲ ನಮ್ಮ ಪೇರೆಂಟ್ಸ್ಗೆ ಏನು ನೀತೆ ಆಲ್ ದ ಬೆಸ್ಟ್ ಎಡ್ಡೆ ಮಲ್ಪಲೆ ಅಂತ. ಸೊ ಡ್ಯಾನ್ಸ್ ವಾರಿಯರ್ಸ್ ಸೀಸನ್ 2 ನಮ್ಮ ಟಿವಿ ಚಾನಲ್ ಆಯೋಜಿಸಿದಿನಂಚಿನ ಡ್ರೀಮ್ ರಿದಮಿಕ್ ಡ್ಯಾನ್ಸ್ ಕ್ರೂ ಸೀಸನ್ ನಮ್ಮ ಟಿವಿ ತೂದು ಪುನಃ ಮಾತೆರೆಗ್ಲ ಯಾನ್ ಮೂಲತಃ ತಲಪಡಿದೆ. हाय फ्रेंड्स, एना पुदर स्वाति. हाय, मेरे को नहीं हो रहा है भाई. I can't serious. क्या मेरे को नहीं हो रहा है, मैं प्रैक्टिस करना पड़ेगा. नहीं हो रहा है. I can't, bro, I can't. करा एना पुदर पुनीत पंद इंकलो ಡ್ಯಾನ್ಸ್ ವಾರಿಯರ್ಸ್ 2 ಪನ್ಪಿದ ಪ್ರೋಗ್ರಾಮ್ ಕಾಂಪಿಟೇಷನ್ ನಡತೊಂದುಂಡು. ಟೀಮ್ ಲೀಡರ್ಸ್ ಕೊರಿಯೋಗ್ರಾಫರ್ಸ್ ಪೇರೆಂಟ್ಸ್ ಮಸ್ತ್ ಸಪೋರ್ಟ್ ಮಂತೇರು. ಸೊ ಎಂಕಲ್ನ ಟೀಮ್ ಮಸ್ತ್ ಸಪೋರ್ಟ್ ಮನ್ಪೋಡು ಫೈನಲ್ಗೆ. ಹಾಯ್ ಗೈಸ್, ಮಾತೆರಗಳ ನಮಸ್ಕಾರ. This program is brought to you by Yamuna Asha City Premium Gated Community, powered by Amrit Noni Arogyada Baravase, Nippon Paint, co-sponsored by Biruver Kudla, Sun Premium Refined Sunflower Oil, Santosh 2-star Boiled Rice Bhadravati, Shashi Soap, Shashi Dalli Kodaya Matelli, Abaran Timeless Jewelry Bangalore, Aruna Masala, Taste and Trust since 1980, Bhargav Enterprises, The Raymond Shop, Love Mark, Beauty Soap, Calci Bright Toothpaste and Toothbrush, Manasa Water Park, Pilikula, McCoy, a promise of happiness, Hoysala, a luxury eco resort, Hassan. Supportive partner, Dance Star Studio, Adyar, Mangalore.